ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಅಂಚನೆ ಪ್ರತಿ ಗುರುವಾರದ ನಿಯನ್ನ ಮ್ಯಾನಿಫೆಸ್ಟೇಷನ್ ದ ವಿಡಿಯೋ ಬರ್ಕೊಂಡು ಐಟ್ ನಿಕ್ಲಿಗೆ ನಾನು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಕೊರ್ಪೇನು. ಓಕೆ, ಪ್ರತಿ ಗುರುವಾರದಾನಿ ಎಲ್ಲೆಲ್ಲಿ ಮ್ಯಾಟರ್ಗೆ ಪೂರ ನಿಕ್ಲಿಗೆ ಒಂದು ಸ್ವಿಚ್ ವರ್ಡ್ಸ್ ಕೊರ್ಪೇನೆ ನಾನು ದಾಗನ ಪನ್ನಗ ಒಂದು ಪಬ್ಲಿಕ್ ಆದ ಕೊರ್ಪಿನಂಚಿನ ಮಾತಲ್ಲ ಫ್ರೀ ಆದ ಎಪ್ಪುಂಡು. ಸೊ ಮಾತೆರಗ್ಲೊಂಜಿ ಹೆಲ್ಪ್ ಔಟ್ ಪಣ್ಣದು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪೆ ಎವ್ರಿ ಥರ್ಸ್ಡೇ. ಅಂಚನೆ ನಿಕ್ಲ ಲೈಫ್ ಮನುಷ್ಯ ಪನ್ನಿಮ ಕೊಂಚ ಕಷ್ಟ ಸುಖ ಇತ್ತಿನೇ ಕೆಲದಕ್ಲೆ ಕಾಸು ಪೂರ ಮಂತದಿ ಉಪ್ಪೇರು ಶಾಂತಿ ನೆಮ್ಮದಿ ಪೂಜಾಕ್ಲಿಗೆ ಕೆಲದಕ್ಲಿಗೆ ಹೆಲ್ತ್ ರಿಲೇಟೆಡ್ ಉಪ್ಪುಂಡು. ಸೊ ನಿಕ್ಲ ಹೆಲ್ತ್ ರಿಲೇಟೆಡ್ ಇತ್ತಿನಾಂಡ ಕಾಂಪ್ಲಿಕೇಟೆಡ್ ಮುಟ್ಟ ಪೋದುಪ್ಪುಂಡು. ಯಾನು ಫಸ್ಟ್ ಎಂಕ್ ಇನಿ ಒಂಜಿ ನೆನಪಂಡು ಒಂಜಿ ವಿಷಯ ಪಂಡ್ರೆ ಎಂಕ್ ಇತ್ತೆ ಒಂಜಿ ಇನಿ ಕಾಂಡೆಂಜಿ ಎಂಕ್ ಸ್ವಿಚ್ ವರ್ಡ್ಸ್ ಬರ್ತೇರು ಅವು ಪಂಡ ಕ್ರಿಟಿಕಲ್ ಕಂಡೀಷನ್ ಆದ್ ಐಸಿಯುಗು ಪೋಯರಾನಗೆ ಕೇನು ರಂಚ ಮನ್ಪೋಚಿ ತೂಲೆ ಏರಾನ ಒಂಜಿ ಮನುಷ್ಯ ಬನ್ನಿಮ ಕಾಯಿಗೊಂಜಿ ಆರೋಗ್ಯ ಹದಗೆಡುಂಡಿ. ಓಕೆ, ಲಾಸ್ಟ್ ಮಿನಿಟ್ ಲಾಸ್ಟ್ ಕಂಡೀಷನ್ ಉಂದ್ ಮನ್ಪೋಚಿ ಲಾಸ್ಟ್ ವೀಕ್ ಒಂಜಿ ವಾರ ದುಮ್ಮೊಂಜಿ ಎಂಕೊಂಜಿ ಬತ್ತದಿತ್ತಿನ ತಾ ಪೊಣ್ಣೊಂಜಿ ಕ್ರಿಟಿಕಲ್ ಕಂಡೀಷನ್ ಇತ್ತಿನ ಐಸಿಯು ಇತ್ತಿನ ಅಕುಲು ಅವೇನೊಂಜಿ ಅಟ್ಲೀಸ್ಟ್ ಒಂಜಿ ದಿನ ದುಂಬೆ ದೆತ್ತೊಂದಿರ ಅಕುಲು. ಓಕೆ, ಸೊ ಇತ್ತೆ ಹೈ ಒಂಜಿ ಐಸಿಯು ಲಾಸ್ಟ್ ಸ್ಟೇಜ್ ಇಡುಪ್ಪುನಾಗ ಎಂಕ್ ಒಂಜಿ ಗಂಟೆ ದುಂಬು ಅರ್ಧ ಗಂಟೆ ದುಂಬು ಬತ್ತ ಕೇನೊಚ್ಚಿ ದಾಗಂದು ಪನ್ನಗ ನೆಟ್ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ನೆಟ್ ಚಾಂಟಿಂಗ್ ಮನ್ಪುನಗ ವೈಬ್ರೇಷನ್ ಹೈ ಉಪ್ಪುಡು ನಿಕುಲು ಬುಲಿಪುನ ಮೂಡುಡು ಸ್ಟ್ರೆಸ್ ಮೂಡುಡು ಕೋಪದ ಮೂಡುಡು ಇತ್ತನಾಂಡ ನಿಕ್ಲೆಗ್ ಅವು ಕನೆಕ್ಟ್ ಆಪುಜಿ. ಓಕೆ, ಸೊ ಈ ಒಂಜಿ ಸ್ವಿಚ್ ವರ್ಡ್ಸ್ ಕೊರ್ನಗಲ್ಲ ಚಾಂಟಿಂಗ್ ಮನ್ಪುಡ ಅನ್ನಲ್ಲ ಪಾಸಿಟಿವ್ ಮೈಂಡ್ ಪೊಡು ಮೈಂಡ್ ಸ್ಟ್ರೆಸ್ ಫ್ರೀ ಆದೊಪ್ಪುಡು ನಿಕುಲು ಮನಸ್ಸು ದುಗ್ಗುಡ ಬುಲಿಪುನ ಮೂಡುಡು ಅತ್ತನಾಂಡ ಕೋಪದ ಮೂಡುಡು ಪೂರ ಮಂತನಾಂಡ ಅವು ಆಪುಜಿ ವರ್ಕ್ ಆಪುಜಿ. ಓಕೆ, ನಿಕುಲು ಬೋಡಿತಿನಾಂಡ ಕಾಂಡಿರ್ದು ಬಯ್ಯ ಮುಟ್ಟ ಕಂಟಿನ್ಯೂಸ್ಲಿ ಚಾಂಟ್ ಮಂತನಲ್ಲ ಕನೆಕ್ಟ್ ಆಪುಜಿ ದಾಗಂದು ಪನ್ನಗ ಮಾತ ವರ್ಕ್ ಆಪಿನ ಮುಲ್ಪ ಸಬ್ ಕಾನ್ಶಿಯಸ್ ಮೈಂಡ್ ಪಾಸಿಟಿವ್ ಆದುಪ್ಪೋಡು ಬಕ ಹೈ ವೈಬ್ರೇಷನ್ ಪುನಗ ಮಾತ್ರ ಕುಲ್ಲೋಡು. ಯಾನ್ ಐಕೋಸ್ಕರ ಪ್ರತಿ ಒರಿಯಗ್ಲ ಪನ್ಪೆ ಮೆಡಿಟೇಷನ್ ಕುಲ್ಲಲೆ ಯೂಶಲೈಸ್ ಮನ್ಪುಲೆ ವಾ ವಿಷಯಗು ಕುಲ್ದರವೇನು ಯೂಶಲೈಸ್ ಮನ್ಪುಲೆ ಬಕ ನಿಕ್ಲ ಬುಲಿಪೋಚಿ ಪಣ್ಣದು ಬುಲಿಪುನ ಮೂಡುಡು ಇತ್ತಿನಾಂಡ ಸ್ಕಿಪ್ ಮನ್ಪುಲೆ. ಓಕೆ, ಬೇತೆಕಲು ದೇತೊಂದಿನಕ್ಲೆ ಪನ್ಪಿನಿ ಬುಲಿಪುನ ಆ ದಿನ ನಿಕ್ಲು ಬುಲಿಪುನ ಮೂಡುಡು ಉಳ್ಳಾರು ಅತ್ತನಾಂಡ ಕೋಪದ ಮೂಡುಡು ಉಳ್ಳಾರು ಅತ್ತನಾಂಡ ಮೈಂಡ್ ಫುಲ್ ಸ್ಟ್ರೆಸ್ ಉಂಡು ಆ ದಿನ ಮನ್ಪೋಚಿ ನಿಕ್ಲು ದುಂಗ ನನಗೆ ಸ್ಕಿಪ್ ಮನ್ಪುಲೆ. ಓಕೆ, ಸೊ ಲಾಸ್ಟ್ ಕಂಡೀಷನ್ ಉಪ್ಪುನಗ ಬರುಚಿ ಐತೆ ಮುರಣಿದ ಒಂಜಿ ಆ ಪೊಣ್ಣು ಐಸಿಯು ಇತ್ತಿನ ಬಚವಾದ ಬೈದನು ದಾಗಂದು ಪನ್ನಗ ಎನ್ನ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅಕ್ಲೆ ಮಸ್ತ್ ಹೆಲ್ಪ್ ಆತನು. ಅವೊಂಥರ ಪವಾಡ್ ಅಂದಿ ಪನಲ್ಲಿ ಮಸ್ತ್ ಜನ ಎನ್ನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಆ ಒಂಜಿ ಸ್ಟೇಟಸ್ ತುದು ಬಂದಿತ್ತೇರು ನಿಜವಾದ ಅದ್ಭುತ ಪಣ್ಣದು. ಅವು ಪೂರ ತೂಲೆ ಯೂನಿವರ್ಸದ ಮಿತ್ತು ದೀಪು ನಂಚಿನ 100% ಟ್ರಸ್ಟ್ ಬಕ ತಾಳ್ಮೆ ಬೋಡು ಕೆಲದಕ್ಲೆ ಇದೆತ್ತೊಂದು ಇತ್ತನೆ ಆವಡು ಪಣ್ಣದು ಪನ್ಪೇರು ಅಂಚಾಪುಜಿ ನೆಟ್ ಮೇಯ್ನ್ ಪಂಡ ಮನುಷ್ಯಗು ಶ್ರದ್ಧೆ ಭಯ ಭಕ್ತಿ ಬಕ ತಾಳ್ಮೆ ಬೋಡು ಈತ್ ಇತ್ತನಾಡ ಖಂಡಿತವಾಗ್ಲೂ ಅಕ್ಲೆಗ್ ಕನೆಕ್ಟ್ ಆಪುನಿ ಕೆಲದಕ್ಲೆಗ್ ಐತ ನಾಲೆಜ್ ಲಪ್ಪುಜಿ ಆಂಡ ಅಕ್ಲೊಂಜಿ ಕಣ್ಣು ಮುಚ್ಚುದು ಟ್ರಸ್ಟ್ ಮನ್ಪೇರು ಆ ಉಂದೆಟ್ಟು ಎಂಕ್ಲೆಗ್ ಬರ್ಪುಣಾದಾದನ ಪಣ್ಣದು ತೂಲೆ ಇಂದಿರಕನ ಯಾನೊಂಜಿ ಎಕ್ಸಾಂಪಲ್ ಕೊಡ್ದಿತ್ತೇನು ಅರ್ನ ಮಗ ನಾ ಒಂಜಿ ಗಾಡಿ ದಕ್ಕದು ಪೋತಿನ ವಿದಿನ 2 ಗಂಟೆಗಲ್ಲ ತಿಕ್ಕದಿನ ಅಕ್ಲು ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊಡ್ದಿತ್ತೇರು ಅರ್ನ ಒಂಜಿ ಮಗನ ಒಂಜಿ ಗಾಡಿ ಐಡ್ದ ಕರೆಗೆ ಒಂಜಿ ಕಾರು ಪಾದದ ಅಡಿಟ್ಟು ಉಂದು ಅದು ಬೇನೆ ಅದು ಕಾರು ಊರ್ರೆ ಒಂದಿಜ್ಜನ ಅರೆಗೆ ಜ್ವರಲ ಬತ್ತದಿತ್ತನು ಐಡ್ದ ಕರೆಗೆ ಒಂಜಿ ಬಯ್ಯದ ಪೊರ್ತಿ ಎಂಕ್ ಕಾಲ್ ಮಂತು ಪನ್ಪೇರಿ ಯಾನು ಹುಷಾರಾತೆ ಎಂದು ಪನ್ಪೇರಿ ಉಂದು ಅರೆಗ ಐತ ನಾಲೆಜ್ ಇತ್ತಿನಡಲ್ಲ ಐತ ಮಿತ್ತಿರು ದೀತಿ ನಂಚಿನ ಟ್ರಸ್ಟ್ ಬಕ ಎನ್ನ ಚೇಂಜಸ್ ಆರು ಎನ್ನನು ಇತ್ತೆ ತೂಪಿನತ್ತು ಎಲ್ಲಿಯರು ದಿಂಚಲ ತೂವನಿತ್ತಿನಾರು ಎನ್ನ ಒಂಜಿ ಇಂದ್ರಕ. ಸೊ ಅರೆಗ ಮೂಲ ಚೇಂಜಸ್ ಅನ್ನಗ ಎಂಕಲ ಖಂಡಿತವಾದ ನೆಟ್ ರಿಸಲ್ಟ್ ಬರುಪಣದ 100% ಕಣ್ಣು ಮುಚ್ಚುದು ಆರು ಟ್ರಸ್ಟ್ ಮಂತಿನಿಟ ಆ ಒಂಜಿ ಸ್ವಿಚ್ ವರ್ಡ್ ಚಾಂಟ್ ಮಂತಿನಿಟ ಅರ್ನ ಒಂಜಿ ಕಾರು ಪಾದದ ಅಡಿತ ಊರ್ರೆಲ್ಲ ಅವನಿಜ್ಜನ ಗುಣ ಆತನು ಬಯ್ಯದೊಲೈ. ಓಕೆ, ಐಡ್ದ ಕರೆಗೆ ಒಂಜಿ ಫೈನಾನ್ಷಿಯಲಿ ಗ್ರೋತ್ ಕೊಡ್ದಿತ್ತೇನು ಅರ್ನ ಮಗೆ ಕೊರಂದಿನ ಮಗೆ ಆ ದಿನ ಕೊಡ್ತಿ. ಓಕೆ, ಒಂದು ಪೂರ ಚೇಂಜಸ್ ಅರೆ ಮೂಜಿ ರಿಸಲ್ಟ್ ಬೈದಿನಿ ಇತ್ತಾರ ಕಣ್ಣು ಮುಚ್ಚುದು ಟ್ರಸ್ಟ್ ಮನ್ಪೇರು ಒಂದೇನು. ಓಕೆ, ಸೊ ಕೆಲದಕ್ಕಲು ಒಂದೇನು 100% ಟ್ರಸ್ಟ್ ಆ ನೆಟ್ ಎಂಕ ರಿಸಲ್ಟ್ ಬರ್ಪುನು ಪನ್ನಕ್ಲಿಗೆ ಖಂಡಿತವಾಗ್ಲ ತಿಕ್ಕುನು ನೆಗೆಟಿವ್ ಮಂತನು ನಕಾರಾತ್ಮಕ ಆಲೋಚನೆ ಕೊಡೋದು ಒಂದು ಬರ್ಪುಣದಾದನ ಪೋಪುಣದಾದನ ಸಂದಿಗ್ಧ ಪರಿಸ್ಥಿತಿ ಕೆಲದಕ್ಕಲು ಚಾಂಟ್ ಮನ್ಪಿರದ ಅಕ್ಲೆಗ್ 1 ವರ್ಷ 2 ವರ್ಷ ಪುನಲ್ಲ ರಿಸಲ್ಟ್ ಬರ್ಪುಜಿ ಐಕೆ ಅನ್ಪನ್ಪಿನಿ ನಾನು. ಓಕೆ, ಸೊ ಈ ಒಂಜಿ ವಿಷಯ ಚಾಂಟಿಂಗ್ ಮನ್ಪುನಗಲ ಅದ್ಭುತವಾದ ವರ್ಕ್ ಆಪುನು ಎತೋ ಜನತ ಆ ಒಂದಿನ ಬೇಲೆಲ್ಲ 0 ಡಿತ್ತಿನ ಸಮೇತ ಲಕ್ಕದು ಕುಲ್ದಿರಿ ಎನ್ನ ಈ ಒಂಜಿ ವಿದ್ಯೆ 2024 ಯಾನೊಂಜಿ ಪಬ್ಲಿಕ್ ಆದಲ ಒಂದು ಎಲ್ಲೆಲ್ಲೆ ಮ್ಯಾಟರ್ ಯಾನ್ ಫ್ರೀ ಕೊರೊಂದಿಲ್ಲ ಅವೇ ಟೈಪ್ ಕಾಂಪ್ಲಿಕೇಟೆಡ್ ಕೇಸ್ ಡಿವೋರ್ಸ್ ಮುಟ್ಟ ಪೋತಿನ ಹೆಲ್ತ್ ಇಶ್ಯೂ ಐಸಿಯು ಮುಟ್ಟ ಪೋದು ಪಿರವೈದು ರಿಕವರ್ ಆದ ಬೈದಿನಕ್ಲು ಎತೋ ಜನ ಉಳ್ಳೇರು ಅದ್ಭುತ ಮಿಸ್ಸಿಂಗ್ ಕಂಪ್ಲೇಂಟ್ ಎತೋ ಜನ ಮಿಸ್ಸಿಂಗ್ ಆತಿನಕ್ಲ ಸಮೇತ ಅತ್ತನನ ವಸ್ತ ಅವಡು ಇಂಚಿನನೆ ಅಕ್ಲ ಒಂಜಿ ಕೆಲ ಲಾಸ್ಟ್ ಮಂತ್ ಒಂಜಿ ಕೆಬಿತ ಒಂಜಿ 75,000 ಕಾಸ್ಟ್ ಒಂಜಿ ಕೆಬಿತ ಒಂಜಿ ಅಕ್ಕದ ಬೋದಿತ್ತಿನ ತಿಕ್ಕದನ್ನ ಅಕ್ಲ ಇಲ್ಲಡೆ ಒಲಾ ಒಂಜಿ ಇತ್ತನ್ಗೆ ಅಂಚಪುರ. ಸೊ ಎಂಚಿನ ಆ ಒಂದಿನ ಬೇಲೆಲ್ಲ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ದ ವಿದ್ಯೆಡು
ಖಂಡಿತವಾಗಲ್ಲ ನಿಕ್ಲಿಗೆ ರಿಸಲ್ಟ್ ಬರ್ತೀನಿ ಎಷ್ಟೋ ಜನತೆ ಒಂಜಿ ಪಬ್ಲಿಕ್ ಅದು ಕೊಡ್ತಿನಂಚಿನ ಒಂಜಿ ವ್ಯೂವರ್ಸ್ ನಕಲು ಸಮೇತ ಪಬ್ಲಿಕ್ ಅದು ಒಂಜಿ ಕಮೆಂಟ್ ಗ್ರಾಟಿಟ್ಯೂಡ್ ಮನ್ಪೇರು ನಿಕ್ಲು ತೂವಲಿ ಓಕೆ ಸೊ ನಿಕ್ಲ ಲೈಫ್ ಎಂಚಿನಾಣಲ ಬ್ಲಾಕೇಜ್ ಅಡೆತಡೆ ಬರ್ಪುನಾಣ ನಿಕ್ಲು ಒಂಜಿ ಜಾಗ ಒಂಜಿ ಸೇಲ್ ದೀತಾರೆ ಸೇಲ್ ಆವೊಂದಿಜ್ಜಿ ಅವು ಎದುರು ಪೋನುಂಡು ಅಂಚೆನೆ ನಿಕ್ಲು ಒಂಜಿ ಜೋಕುಲ ದುರಭ್ಯಾಸ ಒಂಜಿ ಗೀಳು ಒಂಜಿ ಅಂಟುದುಪ್ಪುರು ಒಂಜಿ ಅಪ್ಪೆ ಮನಕ್ಲಿಗೆ ಹಾಕುನು ಪತ್ತುನು ಪೂರ ಅಡಿಕ್ಷನ್ ಬ್ಯಾಡ್ ಅಡಿಕ್ಷನ್ ಮಸ್ತ್ ಉಪ್ಪುಂಡು ಸೊ ಆ ಒಂಜಿ ಉಂದೆಡ್ದು ನಿಕ್ಲಿಗೆ ಬಚಾವಾದ ಬರ್ರೆ ನಿಕ್ಲ ಜೋಕ್ಲೆಗೋಸ್ಕರ ಸ್ವಿಚ್ ವರ್ಡ್ಸ್ ಅಂಚೆನೆ ಮಸ್ತ್ ಕೆಲದ 30 ಏಜ್ ಆಂಡಲ ಪ್ರಪೋಸಲ್ ಬರೋದು ಪೂಜಿ ಮ್ಯಾರೇಜ್ ಪ್ರಪೋಸಲ್ ಬರೋದು ಪೂಜಿ ಅಂಚೆನೆ ಒಂಜಿ ಲೋನ್ ಅಪ್ರೂವಲ್ ಆಯರೆ ಅಂಚ ಪ್ರತಿ ಒಂಜಿ A to Z ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡುಂಡು ತುಲೆ ಮೂಲು ಸ್ಕ್ರೀನ್ ನಂಬರ್ ಪಡೆದುಪೈತೆ ಅಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಕಾಲ್ ಮನ್ಪೊಲಿ ಅತ್ತು ನನ್ನ ಮೆಸೇಜ್ ಮನ್ಪೊಲಿ ಅಲ್ಪ ಎನ್ನ ಚಾರ್ಜಸ್ ಉಪ್ಪುಂಡು ಅವದಲ್ಲ ಫ್ರೀ ಅತ್ತು ಯಾನ್ ಐಕ್ ಕಾಸು ದೆಪ್ಪು ಚಾರ್ಜ್ ದೆಪ್ಪು ಓಕೆ ಉಂದೆ ನಾನು ಕ್ಲಿಯರ್ ದಾಗಿಂದ ಪನ್ಪಿನಿಂದ ಪನಗ ಕೆಲದಕ್ಕಲೆ ಅಲ್ಪ ಬತ್ತದ ಎಂಕ್ ಕೇನುವೆರು ಹೆಲ್ಪ್ ಬೋರ್ಡ್ ಪನ್ಪಿರು ಅವು ಅಲ್ಪ ಚಾರ್ಜ್ ಉಪ್ಪುನು ಮುಲ್ಪ ಎಲ್ಲೆಲ್ಲಿ ಮ್ಯಾಟರ್ ಉಪ್ಪುನತೆ ಎಲ್ಲೆಲ್ಲಿಯ ವಿಷಯ ಐಕ್ ಮಾತ್ರ ಏನ್ ಪಬ್ಲಿಕ್ ಅದು ಫ್ರೀ ಕೊರ್ಪೆ ಓಕೆ ಕ್ಲಿಯರ್ ಅನ್ನತೆ ಸೊ ಬಕ್ಕೊಂಜಿ ಒಂಜಿ ರಡ್ಡು ಮೂಜಿ ದಿನದ ಒಂಜಿ ರಡ್ಡು ಜನ ಒಂಜಿ ಟೈಮ್ ವೇಸ್ಟ್ ಮಾಡ್ತಿದ್ರೆ ದಯಮಂತದ ಯಾನು ಪ್ರತಿಯೊರೆಗ್ಲ ಈ ಮೂಲಕ ಪನ್ಪಿನದಾದ ಅನ್ಪನ ನಿಕ್ಲು ಒಂಜಿ ವಿಷಯ ತಿನ್ನ ಕ್ಲಿಯರ್ ಅದು ಸ್ವೀಟ್ ಅಂಡ್ ಶಾರ್ಟ್ ಅದು ಪನ್ಲೆ ವಿಷಯ ಹೆಂಗ್ ಅರ್ಥ ಆಪುನು ಯಾನು ಐಕ್ ಸೊಲ್ಯೂಷನ್ ಕೊಪ್ಪೆ ಅವು ಬಿಡ್ದು ಅರ್ಧ ಗಂಟೆ ಗಂಟೆ ಕಟ್ಲೆ ಪಾತಿರ್ದು ನಿಕ್ಲ ಪೂರ ವಿಷಯ ಪಾತಿರ್ದು ಆಯ್ ಬಕ್ಕ ಲಾಸ್ಟ್ ಗೆ ಜೀಪೆ ನಂಬರ್ ಪೂರ ದೆತ್ತೊಂದು ಬಕ್ಕ ಸುದ್ದಿ ಜನ ದಯಮಂತ ಕುಲ್ಲೊಚ್ಚಿ ನಿಕ್ಕುಲ್ ದೆತ್ತೊಂದು ಬಿಟ್ಪುನ ಸೆಕೆಂಡರಿ ಮ್ಯಾಟರ್ ಆಂಡ ಅಲ್ಪ ಅರ್ಧ ಗಂಟೆ ಟೈಮ್ ವೇಸ್ಟ್ ಮಾಡ್ಪ ಹೆಂಗ್ ಒಂಜಿ 2 ನಿಮಿಷ ಎಂಕ್ ಪ್ರೆಷಸ್ ಆದುಪ್ಪುನು ದ್ಯಾಗ್ ಬಣ್ಣ ಆನ್ಲೈನ್ ಯಾನ್ ಕ್ಲಾಸ್ ಕೊರೊಂದುಪ್ಪೆ ಓಕೆ ಸೊ ನಿಕ್ಲು ಅರ್ಧ ಗಂಟೆ ಗಟ್ಲೆ ಪಾತಿರ್ದು ಐದಕ್ಕೆ ಜೀಪೆ ನಂಬರ್ ಪೂರ ದೇತೊಂದು ಐದಕ್ಕೆ ಸುದ್ದಿ ಪನ್ನ ಕುಲ್ಲೊಚ್ಚಿ ಎಂಗು ನಿಕ್ಲು ಬತ್ತಿ ಜನ ಅಲ್ಲ ಯಾವ ದ್ಯಾಗಂದ ಪನ್ನಗ ಪ್ರತಿಯೊರನ್ನು ಮೆನ್ಷನ್ ಮಂತು ಬಲ್ಲೆ ಬಲ್ಲೆ ಎನ್ನ ಸ್ವಿಚ್ ವರ್ಡ್ಸ್ ದೇತೊಂದು ಎಂದು ಪನ್ಪುಜೆ ಸೊ ಅಂಚಾದ್ ನಿಕ್ಲು ಏರ್ಲ ನಿಕ್ಲಿಗೆ ಅಗತ್ಯತನ ಮಾತ್ರ ಎಂಕ್ ಒಂಜಿ ಕಾಂಟ್ಯಾಕ್ಟ್ ಅಲ್ಲಿ ಅತ್ತ ನನ್ನ ಅಲ್ಪ ಮೆಸೇಜ್ ಪಾಡ್ಲಿ ಮೆಸೇಜ್ ತೂದು ಐದಕ್ಕೆ ಇಗ್ನೋರ್ ಮಂತು ನನ್ನ ದಯಮಂತದ ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪುಜಿ ನಾನು ಆತೆ ಪನ್ಪಿನಿ ಓಕೆ ಸೊ ಮುಲ್ಪ ಸ್ಕ್ರೀನ್ ನಂಬರ್ ಕೊಡ್ದುಪೈತೆ ಅಲ್ಪ ನಿಕ್ಲ ದಾದಾಂಡಲ ಕಣ್ಣನಿ ಬುಡಿದಿನ ದಾಂಪತ್ಯ ವಿರಸ ಡಿವೋರ್ಸ್ ಮುಟ್ಟ ಪೋದಿತ್ತಿನ ಪ್ರತಿ ಒಂಜಿ ವಿಷಯಗೂ ಪೀರಿಯಡ್ಸ್ ಕೆಲದಕ್ಲೆ PCOD ಸಮಸ್ಯೆ ಪುನು ಪೀರಿಯಡ್ಸ್ ಇರೆಗ್ಯುಲರ್ ಆಪುನು ಕರೆಕ್ಟ್ ಆಯರೆ ಕನ್ಸೀವ್ ಆಯರೆ ಪ್ರತಿ ಒಂಜಿಕ್ಲ ವಿಷಯಕ್ಕೆ ಯಾನು ನಿಕ್ಲಿಗೆ ಸೊಲ್ಯೂಷನ್ ಕೊಪ್ಪೆ ಮಾತ್ರ ಚಾರ್ಜಸ್ ಉಪ್ಪುನು ಒಂದೇ ನಾನು ಕ್ಲಿಯರ್ ಒತ್ತುದು ಪನ್ನೊಂದುಲ್ಲೆ ಓಕೆ ಸೊ ಇನ್ನಿಲ್ಲ ಅಂಚಿನೆ ಎಂಡ್ ಕ್ಲೈಂಟ್ ನಕ್ಲ ಕಾಸು ಕೊಡ್ದು ಕಲ್ದಿ ನಕ್ಲ ಒಂಜಿ ಫೀಡ್ಬ್ಯಾಕ್ ಫಸ್ಟ್ ಯಾನು ಓದುವೆನು ಐಡ್ದಕ್ಕ ನಿಕ್ಲಿಗೆ ಆಪಿನಂಚಿನ ಐಟ್ ಸ್ವಿಚ್ ವರ್ಡ್ಸ್ ಒಂಜಿ ರಡ್ಡು ಕೊರ್ಪೆನು ಖಂಡಿತವಾಗ್ಲ ಈ ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೊಡು ಪಬ್ಲಿಕ್ ಆದ ನಿಕ್ಲಿಗೆ ಹೆಲ್ಪ್ ಆವಂದೆ ಅನ್ನು ಎನ್ನ ಒಂಜಿ ಅನಿಸಿಕೆ ಅವೇ ಟೈಪ್ಡ್ ಕೆಲದಕ್ಲಿ ಯೂನಿವರ್ಸ್ ಕನೆಕ್ಟ್ ಆಯ್ಬೇಕ ಏಂಜಲ್ ನಂಬರ್ಸ್ ತೂಯರೆ ತಿಕ್ಕೊಂಡು ಆಯ್ತಾ ಲಾಸ್ಟ್ ಇಯರ್ ಅನ್ ಪಂತೇನು ಆಲ್ರೆಡಿ ನೆತ್ತ ಬಗ್ಗೆ ಡೀಟೇಲ್ಸ್ ಕೊಡ್ತೆ ಈ ಒಂದು ಮ್ಯಾನಿಫೆಸ್ಟೇಷನ್ ಯಾನು ವಿದ್ಯೆ ಪಬ್ಲಿಕ್ ಅದು 2024 ಕೊರೊಂದುಲ್ಲೆ ಓಕೆ ಸೊ ಮಸ್ತ್ ಜನ ಹೊಸ ಜನ ಬರೋದಿಲ್ಲ ಅವು ಏಂಜಲ್ ನಂಬರ್ಸ್ ಪಣ್ಣ ದಾದಿ ಮೇಡಮ್ ಒಂದು ಪುರ ಕೇನ್ವೇರ್ ಐತ ಬಗ್ಗೆಲ್ಲ ಯಾರು ನಿಕ್ಲಿಗೆ ಪಂಪೆ ಅವೇ ಟೈಪ್ ಏಂಜಲ್ಸ್ ಇಲ್ಲ ಏತ್ ಟೈಪ್ ದ ಏಂಜಲ್ಸ್ ಇಲ್ಲ ವಾವ ವಿಷಯಗೂ ಹೆಲ್ಪ್ ಆಪನಲ್ಲ ಅವೆಲ್ಲ ಪಂಪೆ ಸುರುಕಾದ ಯಾನೊಂಜಿ ಕ್ಲೈಂಟ್ಸ್ ನಕ್ಲೊಂಜಿ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆನ್ ಬಕ್ಕೊಂಜಿ ವಿಶೇಷ ಸೂಚನೆ ಮುರಣೆ ಯಾನೊಂಜಿ ಗೀವೆವೆ ಕೊರಿಯತೆ ಐಟ ಎಂಕೊಂಜಿ ಪನ್ಯರ ನೆನಪಾಂಡ್ ಐಕೋಸ್ಕರತೆ ಪನೊಂದುಲ್ಲೆ ಗೀವೆವೆಡ್ ತುಲೆ ಮಾತೆರ್ಲ ಒಂಜಿ ನೆಟ್ ಪಾರ್ಟಿಸಿಪೇಟ್ ಮಲ್ದಜೇರು ಪಾರ್ಟಿಸಿಪೇಟ್ ಮಲ್ದು ನಡ ಅತ್ತ ನಡ ಶೇರ್ ಮಂದು ನಡ ವ್ಯೂಸ್ ಏತೋ ಹೈ ಏರ್ದು ತುಲೆ ವ್ಯೂಸ್ ನಿಕ್ಲಿಗೆ ತೂನಗನೆ ಗೊತ್ತಾವು ಕೆಲದಕ್ಕಲು ಪಾರ್ಟಿಸಿಪೇಟ್ ಮಲ್ದಿರು ಆಂಡ ಸಬ್ಸ್ಕ್ರೈಬ್ ಮಲ್ದಿಜೇರು ಯಾನು ಮುಲ್ಪ ಕನ್ಸಿಡರ್ ಮನ್ಪುನು ಏರೇನ್ ಗೊತ್ತುನ ಅಲ್ಪ ನಿಕ್ಲ ಕಮೆಂಟ್ಸ್ ಹೈ ಲೈಕ್ ಇತ್ತನಲ್ಲ ಯಾನವೇನ್ ಕನ್ಸಿಡರ್ ಮನ್ಪುಜೆ ಎಂಕ್ ಕೇವಲ 5 ಜನ ಎಂಕ್ ಸ್ಕ್ರೀನ್ ಶಾಟ್ ಕಡಪುದಿರು ಎನ್ನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿನ ಲೈಕ್ ಕಮೆಂಟ್ ಶೇರ್ ಮಲ್ದಿನ ಎಂಕೊಂಜಿ 5 ಜನ ಕಡಪುದಿರು ಬಾಕಿದಕ್ಲು ಕಡಪುದಿಜೇರು ಬಕ್ಕ ಓಲ್ಡ್ ಸಬ್ಸ್ಕ್ರೈಬರ್ ನಕ್ಲು ಆಲ್ರೆಡಿ ಉಳ್ಳಿರ ಅಲ್ಪ ಸಬ್ಸ್ಕ್ರೈಬ್ ಬಂದು ಉಳ್ಳೆರು ಕೆಲದಕ್ಲ ಪೊಸತ್ತು ಒಂಜೇ ಕಮೆಂಟ್ ಇತ್ತಿನಕ್ಲು ಪೂರ ಪೊಸತ್ತು ಬೈದಿರು ವ್ಯೂವರ್ಸ್ ನಕ್ಲು ಬೈದಿರು ತುಲೆ ಎನ್ನೊಂಜಿ ರೂಲ್ಸ್ ಏನ್ ಪಂದಿತ್ತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದುಪ್ಪುಡು ಅಲ್ಪ ಲೈಕ್ ಕೊರ್ದುಪ್ಪುಡು ಕಮೆಂಟ್ ಮಂತುದುಪ್ಪುಡು ಶೇರ್ ಮಂತುದುಪ್ಪುಡು ಈ ಪೂರ ವಿಷಯನ ಫಾಲೋ ಮಂತನ ಮಾತ್ರ ಒಂಜಿ ಕನ್ಸಿಡರ್ ಆ ಒಂಜಿ ಗೀವೆವೆಗ್ ಒಂದ್ಸರ ನಿಕ್ಲಿಗೆ ತಿಕ್ಕೊಂಡು ಇಜ್ಜಿನಾಂಡ ನಿಕ್ಲೆ ಖಾಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದೆ ಖಾಲಿ ಕಮೆಂಟ್ ಬತ್ತು ನಿಕ್ಲಿಗೆ ಒಂಜಿ 8 ಲೈಕ್ಸ್ ಬತ್ತನಾಂಡ ಯಾನವೇನ್ ಕನ್ಸಿಡರ್ ಮನ್ಪುಜೆ ಕ್ಲಿಯರ್ ಆಂಡತಿ ಉಂದಿ ಎಂಕ್ ಪನ್ರೆ ಬೊಡಿತಿನ ಅವೇ ಟೈಪ್ಡ್ ನಿಕ್ಲಿಗೆ ಯಾನ್ ಪನೋಡು ಸೋರ್ತಿ ಲಕ್ಕೌಡಂದಿ ಇಜ್ಜಿ ಎಲ್ಲ ನಿಕುಲ್ಲ ಪಾರದರ್ಶಕವಾದ ತೂವಲಿ ಎನ್ನ ಅವೇ ಒಂಜಿ ಮುರಣಿದ ಐತರದ ಎನ್ನ ಬರ್ಡೇದ ಒಂದಿಟ್ಟು ಗಿವೆವೆ ದೀತೈತೆ ಐಟಿ ನಿಕ್ಲಿಗೆ ಏರೆಗ್ ಹೈಯೆಸ್ಟ್ ಕಮೆಂಟ್ಸ್ ಉಂಡು ಪಣದಲ್ಲ ನಿಕ್ಲಿಗೆ ಗೊತ್ತಾಪುಂಡು ಅಕಲನೆ ಮುಲ್ಪ ಎಂಕ್ ವಾಟ್ಸಪ್ ಇಡ್ಲ ಅಕಲ ಬತ್ತದುಪ್ಪುಡು ಎಂಕ್ಲು ಸಬ್ಸ್ಕ್ರೈಬ್ ಮಲ್ದ ಪಣದ ಸ್ಕ್ರೀನ್ ಶಾಟ್ ದೆತ್ತದ ಎಂಕ್ ಕಡಪುರ್ದುಪ್ಪುಡು ಆ ಪ್ರೂಫ್ ದ ಮಿತ್ತಿ ಯಾನಕ್ಲಿಗೆ ಅನೌನ್ಸ್ ಮನ್ಪುಯನು ಎನ್ನೊಂಜಿ ಸ್ಯಾಟರ್ಡೆ ರೆಕಾರ್ಡ್ ಆಪುನ ಆ ವಿಡಿಯೋ ಎನ್ನ ಸಂಡೆದೊಂಜಿ ವಿಡಿಯೋಡು ವಿನ್ನರ್ ಏರ್ ಪಣದು ಅನೌನ್ಸ್ ಮನ್ಪುಯನು ಅಕುಲು ಎಂಕ್ ವಾಟ್ಸಪ್ ನಂಬರ್ ಬತ್ತದ ಅಕಲ ಜಿಪೇ ನಂಬರ್ ಕೊರ್ನನ ಅಕ್ಲಿಗೆ ಆ ಅಕೌಂಟ್ಗ್ ಎನ್ನ ಒಂದ್ಸರ ಕ್ಯಾಶ್ ಪ್ರೈಸ್ ಅಕ್ಲಿಗೆ ಒಂಜಿ ಜಿಪೇ ಟ್ರಾನ್ಸ್ಫರ್ ಆಪುನು ಕ್ಲಿಯರ್ ಆಂಡತೆ ಓಕೆ ಇತ್ತೆ ಯಾನು ಫಸ್ಟ್ ಒಂದೆಟ್ ಫೀಡ್ಬ್ಯಾಕ್ ಒಂಜಿ ರೀತಿ ಎಂಕ್ ಒಂಜಿ
ಫೀಡ್ಬ್ಯಾಕ್ ಓದುನೊಂಜಿ ಟೈಮ್ ಈ ಒಂಜಿ ಫೀಡ್ಬ್ಯಾಕ್ ಒಂಜಿ ಓದರೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ದಾಯಗಂದು ಪನ್ನಗ ಕಾಸು ಕೊರ್ದು ಕಲ್ಪುನಗ ಅಕ್ಲೆ ಒಂಜಿ ರಿಸಲ್ಟ್ ಬನ್ನಗ ಎಂಕ್ಲ ಒಂಜಿ ಅಕ್ಲ ಒಂಜಿ ಗಿಫ್ಟ್ ಕೊರ್ಲಕ್ಕನೆ ಖುಷಿ ಆಪುಂಡು. ಸೊ ಸುರುಕಾದಿಯಾನ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಬಕ್ಕನಿಕ್ಲೆಗ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ ಕೊರ್ಪೆ. ಓಕೆ, ಫಸ್ಟ್ ದ ಸ್ವಿಚ್ ವರ್ಡ್ ಉಂದಿ ಬರ್ಪುಂಡು. ಫಸ್ಟ್ ದ ಫೀಡ್ಬ್ಯಾಕ್: ಹಾಯ್ ಮ್ಯಾಮ್, ಎನ್ನ ಟ್ಯೂಷನ್ ಕ್ಲಾಸ್ಗೆ ಸ್ಟೂಡೆಂಟ್ಸ್ ಬರೋಂದುಲ್ಲೇರ್ ಮ್ಯಾಮ್. ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್. ಅಂಚೆನೆ ಥ್ಯಾಂಕ್ ಯು ಸೋ ಮಚ್ ಯೂನಿವರ್ಸ್. ಮ್ಯಾಮ್ ಈರ್ ಕೊಡ್ತಿನ ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೊಡುನು ಚಾಂಟ್ ಮಲ್ತನಾನಿ ಎಂಕ್ ಸ್ಟೂಡೆಂಟ್ಸ್ ಆ್ಯಡ್ ಆಪೇರು. ಯಾನ್ ಕೆಲವು ಧ್ಯಾನ ಇಂಚಿನ ಬರೀತೀರಿ ಇಂಕ್ ಸ್ಪೆಲ್ಲಿಂಗ್ ಅರ್ಥ ಒಂದಿಜ್ಜಿ ಧ್ಯಾನ ಚಾಂಟ್ ಮಲ್ತೊಂದಿತ್ತೀನಿ ಆನಿ ಸ್ಟೂಡೆಂಟ್ಸ್ ಏರ್ಲ ಆ್ಯಡ್ ಆತಿಜೀರು. ಸೊ ಇತ್ತೆ ಕೂಡ ಚಾಂಟ್ ಮಲ್ತೊಂದುಲ್ಲೆ ಸ್ಟೂಡೆಂಟ್ಸ್ ಆ್ಯಡ್ ಆವೊಂದುಲ್ಲೇರು. ನನ್ನಲ ಮಸ್ತ್ ಸ್ಟೂಡೆಂಟ್ಸ್ ಆ್ಯಡ್ ಆಪೇರು ಪಂದ್ ಎಂಕ್ ಹೋಪ್ಸ್ ಉಂಡು. ಯೂನಿವರ್ಸ್ದ ಮಿತ್ ಮಸ್ತ್ ನಂಬಿಕೆ ಬತ್ತನು. ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ದೀಪಾ ಮ್ಯಾಮ್. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪಾಡ್ದಿರು. ಮೇರೆಗೂ ಸ್ಟೂಡೆಂಟ್ಸ್ ಬರ್ರೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೇರು. ಸೊ ಇತ್ತೆ ಸ್ಟೂಡೆಂಟ್ಸ್ ಬರ್ರೆ ಸ್ಟಾರ್ಟ್ ಆಗ್ತಿರ್ಗೆ ಅವು ಒಂಜಿ ಖುಷಿ ಆಂಡ್ ಎಂಕ್. ನೆಕ್ಸ್ಟ್ ದ ಫೀಡ್ಬ್ಯಾಕ್: ಗುಡ್ ಮಾರ್ನಿಂಗ್ ಅಕ್ಕ, ಯಾನ್ ಇರಡೆ ಎನ್ನ ಕಣ್ಣನ್ನ ಹೆಲ್ತ್ಗೆ ಸೊಲ್ಯೂಷನ್ ದೆತ್ತೊಂದಿತ್ತೆ ಅವು ವರ್ಕ್ ಒಂದು ಇತ್ತುಂಡು. ಬಟ್ ಸಮ್ ರೀಸನ್ ಎಂಕ್ ಅವೆನ್ ಕಂಟಿನ್ಯೂ ಮಲ್ಪೆರೆ ಆಯ್ಜಿ ಐಕೆ ಯಾನ್ ಇರಿಗೆ ದಾಲ ರಿಪ್ಲೈ ಮಲ್ದಿಜಿ ದಾಯಗ್ ಪಂಡ ಯಾನ್ ಅವು ಚಾಂಟಿಂಗ್ ಪೂರ ಮಲ್ಪೆರೆ ಒಂದು 1 month ಕೈತಲಾಂಡು. ಬಟ್ ಈರ್ ಕೊರ್ತಿನ ಸೊಲ್ಯೂಷನ್ 70% ವರ್ಕ್ ಆತುಂಡು. ಎಂಕ್ ಎರಡ ಕುಡೊಂಜಿ ವಿಷಯಗ್ ಸೊಲ್ಯೂಷನ್ ಕೇಂದ್ರ ಬೋಡಿತ್ತಿನಂದು ಪಾಡ್ದಿರು. ಉಂದು ಲಂಚೆನೆ ಅರ್ನ ಒಂಜಿ ಇಂಚಿನ ಕಣ್ಣನ್ನ ಒಂಜಿ ಹೆಲ್ತ್ ರಿಲೇಟೆಡ್ ಒಂಜಿ ಕೇಂದಿತ್ತೀರು. ಕಣ್ಣನಿ ಹೆಲ್ದಿ ಆದ್ ಉಪ್ಪೋಡು ಪಂಡದು ಪಂಡ ಗಡಿ ಗಡಿ ಹುಷಾರಿಜ್ಜನೆ ಪೂರ ನಿತ್ತಿರ್ಗೆ ಇತ್ತೆ 70% ರಿಕವರ್ ಆದ್ ಬೈದಿರ್ಗೆ. ಸೊ ಉಂದು ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್. ಅಂಚೆನೆ ಕುಡೊಂಜಿ ಫೀಡ್ಬ್ಯಾಕ್: ಗುಡ್ ಮಾರ್ನಿಂಗ್ ಮ್ಯಾಮ್, ಈರ್ ಪಂದ್ ಕೊರ್ಲಕನೆ ಯಾನ್ ಚಾಂಟಿಂಗ್ ಸ್ಟಾರ್ಟ್ ಮಲ್ತದ್ದು 13 days ಆನ್ ಮ್ಯಾಮ್. ಎನ್ನ ಹಸ್ಬೆಂಡ್ ಇತ್ತೆ ಹುಷಾರಾದ ಕೋಡೆ ಡಿಸ್ಚಾರ್ಜ್ ಆಯ್ರು ಇಲ್ಲಗ ಬೈದಿರು. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಪಾಡ್ದಿರು. ಈ ಒಂಜಿ ಕ್ಲೈಂಟ್ ಎನ್ನ ಪಿದೇವ್ರು ಉಡುಪುನಿ ಈ ಒಂಜಿ ಲೇಡಿ ಮಿರ್ನ ಕಣ್ಣ ನಿಪ್ಪುನು ಮೂಲೆ ಊರುಡೆ. ಸೊ ಈ ಜನಕ್ಕೊಂಜಿ TB-ದೊಂಜಿ ಉಂದು ಇತ್ತನು ಇಶ್ಯೂ ಇತ್ತನು. ಸೊ ಮಸ್ತ್ ಕ್ರಿಟಿಕಲ್ ಆದ ಇತ್ತನ್ಗೆ ಆ ಒಂಜಿ ಐಡ್ದಕ್ಕ ಬೇತೆ ಪೂರ ಇತ್ತೆ ಪೂರ ಹೈಯೆಸ್ಟ್ ಜನಕ್ಕೆ ಒಂದು ಕೇಂದ್ರ ಬರ್ಪಿನ ಡ್ರಿಂಕ್ಸ್ ಲಿವರ್ ಪೂರ ಪೊಪ್ಪುನು ಇಂಚ ಪುರಪ್ಪುನು ಆಂಡ ಈ ಜನಕ್ಕೆ TB-ದೊಂಜಿ ಪ್ರಾಬ್ಲಮ್ ಇತ್ತು ಮಸ್ತ್ ಕ್ರಿಟಿಕಲ್ ಆದ ಇತ್ತನ್ಗೆ. ಸೊ ಮೇರೊಂಜಿ ಕಣ್ಣನಿಗೋಸ್ಕರ ಹೆಲ್ತ್ ಸ್ವಿಚ್ ವರ್ಡ್ ಕೇಂದಿತ್ತಿರು 13 days ಆಂಡ್ ಮ್ಯಾಮ್. ಎನ್ನ ಹಸ್ಬೆಂಡ್ ಇತ್ತೆ ಹುಷಾರಾದ ಪಾಡೆ ಡಿಸ್ಚಾರ್ಜ್ ಆದ್ ಬೈದಿರಂದ್ ಪಂಡೇರು ಅವಳೊಂಜಿ ಮಸ್ತ್ ಖುಷಿಯಾನ ಹೈಯೆಸ್ಟ್ ಜನ ಹೆಲ್ತ್ ರಿಲೇಟೆಡ್ ಎದೆತ್ತೊಂದು ಮೇರು. ಬಕ್ಕೊಂಜಿ ಫೀಡ್ಬ್ಯಾಕ್: ಹಲೋ ಮೇಡಮ್, ಗುಡ್ ಮಾರ್ನಿಂಗ್. ಯಾನ್ ನೀರು ಪಂಡಿಲಕ್ಕ ದಿನ ಮಲ್ತೊಂದುಲ್ಲೆ ಒಂತೆ ಚೇಂಜಸ್ ಎನ್ನ ಮಗನ ತೋಜೊಂದುಂಡು. ರಾತ್ರಿ ಇಲ್ಲಗ ಬೇಗ ಬರ್ಪೆ ಇತ್ತೆ ಬ್ಯಾಂಗ್ಳೂರು ಪೋತೆ ಎಂಕ್ಲೆನ ಪ್ರಾಪರ್ಟಿಗೆ ನನ್ನೊಂಜಿ ಪಾರ್ಟಿ ಬೈದಿರು. ಎಂಕುಲು ಪಂಡಿನ ರೇಟ್ಗೆ ಅಕುಲು 2 weeks ಆಯ್ ಬಕ್ಕ ಪಂತಿರು. ಈತನೆಟ್ಟ ಒಂಜಿ 100 ಪಾರ್ಟಿಲು ಬೈದ ಎಂಕ್ಲೆನ ರೇಟ್ಗೆ ಆಪುಜಿರು ಮಾತ ಕಡಿಮೆ ಕೇನ್ವೇರು. ಎಂಕ್ಲೆನ ಪ್ರಾಪರ್ಟಿ ಮೂಜಿ ಜನತ ಆಪೋಸಿಟ್ ನ್ಯೂ ಮೆಟ್ರೋ ಸ್ಟೇಷನ್ ಒಂಜಿ ಪಾಡ್ದೆರೆ ಯಾನ್ ಅವೆ ನೋದಿಜೆ ಮೂಲು ಮನ್ಪುಲೆ ಎಂಕ್ ಮೆನ್ಷನ್ ಮನ್ಪುಲಕ ಇಜ್ಜಾಕಲ ಒಂದು ಪ್ಲೇಸ್ ದ ಪುದರ್ ಪ್ರೈಮ್ ಪ್ಲೇಸ್ ಅಂಚಾದ ಎಂಕ್ಲೆನ ರೇಟ್ ಹೈ ಇತ್ತೆ ಬೈದಿನ ಪಾರ್ಟಿ ಲಂಡನ್ ದಾರು ಉಂದು ಆಂಡ ಎಡ್ಡೆ ಅಂದ್ ಪಾಡ್ದೆರ್. ಈ ಒಂಜಿ ಕ್ಲೈಂಟ್ ಎಂಕ್ ಅರ್ನೊಂಜಿ ಮಗನ ವಿಷಯಗ್ ಬಕ್ಕೊಂಜಿ ಬ್ಲಾಕೇಜ್ ಪಂಡ ಅರೊಂಜಿ ಜಾಗೆ ಸೇಲ್ಗ್ ದೀತಿರ್ಗೆ ಐಕ್ ಮಸ್ತ್ ಅಡೆತಡೆ ಬರೋಂದಿತ್ತಿರ್ಗೆ ಪಂಡ ಮಸ್ತ್ ಜನ ಐಕೊಂಜಿ ಬಯರ್ ನಕುಲು ತೂದು ಪೊಪ್ಪಿನ್ಗೆ ಅವೊಂದಿಜ್ಜಾನ್ಗೆ ಬಕ್ಕೊಂಜಿ ಬಯರ್ ಪರ್ಫೆಕ್ಟ್ ಅರ್ನ ರೇಟ್ಗ್ ಬಯರ್ ಪರ್ಫೆಕ್ಟ್ ಬಯರ್ ಬರ್ರೆ ಅಂದ್ ಕೇಂದಿತ್ತಿರು. ಸೊ ಅರೆಗ್ ಆ ಮೂಜೆಟ್ ಒಂಜಿ ವಿಶ್ ಫುಲ್ಫಿಲ್ ಆತನು ಪಂಡ ಮೆರ್ನ ಮಗೆ ಪನ್ನಿಲಕ ಕೇನೊಂದಿಜ್ಜಾನ್ಗೆ ಫ್ರೆಂಡ್ ಸರ್ಕಲ್ ಜಾಸ್ತಿಗೆ ಇಲ್ಲಗ ಲೇಟ್ ಆದ ಬರ್ಪಿಂಗೆ ಇಂಚ ಪೂರ ಇತ್ತನ್ಗೆ ಅವು ಒಂಜಿ ಮಗನೊಂಜಿ ಬಿಹೇವಿಯರ್ ಚೇಂಜ್ ಆತನ್ಗೆ ಬಕ್ಕೊಂಜಿ ಕುಡೊಂಜಿ ಅರ್ನೊಂಜಿ ಪ್ರಾಪರ್ಟಿಗೆ ಒಂಜಿ ಬಯರ್ ಬೈದೆರ್ಗೆ ಇತ್ತೆ ಆ ಜನ ಒಂಜಿ ಅಬ್ರಾಡ್ ದ ಜನಗೆ ಆ ಜನ ಬತ್ತನಂಡ ಅವು ಡೀಲ್ ಆಂಡ ಎಂಕ್ ಒಂಜಿ ರಡ್ನೆ ರಿಸಲ್ಟ್ ಬತ್ತನಂದು ಪಾಡ್ದಿರಾರು. ಸೊ ಅವಳ ಒಂಜಿ ಖಂಡಿತವಾಗ್ಲ ಆರ್ ಎನ್ನಿನ ರೇಟ್ಗ್ ಖಂಡಿತವಾಗ್ಲ ಅರೆಗ್ ಯೂನಿವರ್ಸ್ ಹೆಲ್ಪ್ ಮಂತ್ ಕೊರ್ಪುಂಡು ಪಂಡದ ಎನ್ನಲ ಒಂಜಿ ಭಾವನೆ ಹೋಪ್ಸ್ ಬುಡಕ್ಕೆ ಪಾಸಿಟಿವ್ ಆದಿ ಚಾಂಟ್ ಮಂತೊಂದು ಉಪ್ಪುಲಿ. ಅಂಚೆನೆ ಕುಡೊಂಜಿ ಫೀಡ್ಬ್ಯಾಕ್: ಹಾಯ್ ಮೇಡಮ್, ಎನ್ನ ಹಸ್ಬೆಂಡ್ನ ಅಂಗಡಿ 4:30 ಉಲ್ಲಾಯಿ ಡೆಮಾಲಿಷ್ ಮಲ್ಪೇರು ಪಂದ್ ಅವೇನು ಉಂತಾಯ್ರೆ ಇರಿಡ ಮಧ್ಯಾಹ್ನ ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೊಡ್ದೆ ತೊಂದಿತ್ತೆ ಅವು ಮಿರಾಕಲ್ ಆದ್ ವರ್ಕ್ ಆಂಡು ಅಕುಲು ಐಡ್ ಬಕ್ಕ ಬೈಜ್ಜೆರು. ಒಂದು ಯೂನಿವರ್ಸ್ದ ಮಿತ್ ಯಾನ್ ದೀತಿನ ಟ್ರಸ್ಟ್ ಜಾಸ್ತಿ ಮಲ್ತನು. ಅಂಚೆನೆ ಅಂಗಡಿದ ಲೈಸೆನ್ಸ್ಗೆ ಕಾಸ್ದೆ ತೊಂದು ಇತ್ತೆ ಗೊಬ್ಬೊಂದುಲ್ಲೇರು ಅವು ಲೈಸೆನ್ಸ್ಲ ಎಂಕ್ಲೆನ ಕೈಕ್ ಬೇಗೋಡು ತಿಕ್ಕುಲೆಕ ಯೂನಿವರ್ಸ್ ಮಲ್ಪುಂಡು ಪಂದ್ ಎಂಕ್ ನಂಬಿಕೆ ಉಂಡು. ಥ್ಯಾಂಕ್ ಯು ಯೂನಿವರ್ಸ್, ಥ್ಯಾಂಕ್ ಯು ಮೇಡಮ್ ಅಂತ ಪಾಡ್ದಿರು. ಈ ಒಂಜಿ ಕ್ಲೈಂಟ್ ಎಂಡ ದುಂಬುಲ ಒಂಜಿ ಅರ್ನ ಮಸ್ತ್ ಸಮಸ್ಯೆಗೆ ಎಂಡ ಬ್ಯಾಕ್ ಟು ಬ್ಯಾಕ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಿರು ಅವೇ ಟೈಪ್ ಡಾರೆ ರಿಸಲ್ಟ್ ಬೈದಿನ ಅರ್ನ ಗೋಲ್ಡ್ ಪುರ ಅಡವು ದೀತಿತ್ತಿನ ಬುಡ್ಪಾಗ್ಲ ಕನದಿರು ಒಂದೇ ಒಂಜಿ ಲೇಡಿ ಕ್ಲೈಂಟ್. ಓಕೆ, ಸೊ ಕಾಡ್ ಒಂಜಿ 2 ಗಂಟೆಗೆ ಎಂಕ್ ಮಧ್ಯಾಹ್ನ ಮೆರ್ನೊಂಜಿ ಮೆಸೇಜ್ ಬರ್ಪುನು ಮೇಡಮ್ ಎಂಕ್ಲು ಒಂಜಿ 4 ಗಂಟೆಗೆ ಟೈಮ್ ಕೊಡ್ತೀರ ಅಂಗಡಿನ ಫುಲ್ ಒಂಜಿ ಡೆಮಾಲಿಷ್ ಮನ್ಪೆ ಪಂಡದು ನೋಟಿಸ್ ಕೊರಂದೇನೆ ಬೈದೆರು. ಬೊಕ್ಕ ಎಂಕುಲೊಂಜಿ
ಇಂಕ್ಲ ಅಂಗಡಿಗೆ ಒಂಜಿ ಲೈಸೆನ್ಸ್ ಆಯರೆ ಪಂಡದ ಇಂಕ್ಲ ಒಂಜಿ 80,000 ಕೊಡ್ದಿತ್ತ ಅವಲೇ ಅನ್ ಮುಲ್ಪ ಒಂಜಿ ಪಾಡ್ವೆನ್ ನಿಕ್ಲೆಗ್ 80,000 ಕೊಡ್ದಿತ್ತ ಆಯಲ ಕೊರ್ತು ಜೆವೆನ್. ಸೊ ಅಂಚಾದ 4:30 ಗಂಟೆಗೆ ಬರ್ಪಿನ ಅಂಗಡಿನ ಒಂಜಿ ಡೆಮಾಲಿಷ್ ಮನ್ಪುನಂಜಿ ಒಂದೇನೊಂಜಿ ಸ್ಟಾಪ್ ಮನ್ಪುಲಕ್ಕೆ ಇಂಕೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊರ್ಲೆಂದು ಪಂದಿತ್ತಿರು ಆ ಮೆಸೇಜ್ ಪಡ್ವೆ ದಾದಾಂಡ್ ಯಾಕಡ್ದ ಪಂಡದು ಅಕನಗ ಅರ್ಪಂಡಿರು ಅರೆಗ್ ಪಂಡಗೆ ಐತನೆ ಟೆನ್ಷನ್ ಇತ್ತಿರು ದಾಯಕದ ಪನಗ ಅರೆಗ್ ಲೈಸೆನ್ಸ್ ಬೊಕುಲು ಪಾಪ ಕಾಸು ಕೊಡ್ತಿರು ಕಾಸು ಕೊಡ್ದಲ ಆಯ್ ಒಂಜಿ ಗೊಬ್ಬೊಂದುಲಿಗೆ ಲೈಸೆನ್ಸ್ ಕೊರ್ರಕ್ಕೆ ಏನೊಂದು ಇಜ್ಜಿಗೆ ಯಾನ್ ಪಂಡೆ ನಿಕುಲು ಲೀಗಲಿ ಅದು ಆಕ್ಷನ್ ತೆಪ್ಪುಲಿ ಲೇಪಣ ಕಾಸು ಕೊಡ್ತೀನಿ ಪ್ರೂಫ್ ಉಪ್ಪುನತ ಅಕ್ಲಿಗೆ ಆಯ ದಾಯಗು ಗೊಬ್ಬ ಒಂದುಲಿ ಇಂಚ ಪ್ರೊಂದ್ ಮನ್ಪುಲಿ ಬೊಕ್ಕ ಒಂಜಿ ಪುದರ್ ಮೆನ್ಷನ್ ಮಂತಿರು ಒಂಜಿ ಪೊಲಿಟಿಷಿಯನ್ ಯಾನ್ ಅಕ್ಲ ಮುಖಾಂತರವಾದ ಇನ್ಫ್ಲೂಯೆನ್ಸ್ ಅದು ಪೋಪೆ ಮೇಡಮ್ ಅಂದು ಪಂಡಿರು ಅಂಚದ ಎಂಕ್ ಹಿಂದಿನ ಒಂಜಿ ಫೀಡ್ಬ್ಯಾಕ್ ಕೊರ್ರೆ ಎಂಕ್ ನೆನಪಾಯ್ದಿ ಸಾರಿ ಇಂದು ಪಂಡಿರು. ಸೊ ಬೈಯದ ಪೊರ್ತು ಅರ್ನೊಂಜಿ ಒಂದು ಎಂಕ್ ಒಂಜಿ ಫೀಡ್ಬ್ಯಾಕ್ ಬರ್ಪುಂಡು ಎಂಕ್ ಒಂಜಿ ಡೆಮಾಲಿಶ್ ಆಪಿನ ಒಂಜಿ ಒಂದು ಕ್ಲಿಯರ್ ಆದ ಬತ್ತನ ಎಂಕ್ ತಿಕ್ ಮಂತಿಜೆರ್ ಡೆಮಾಲಿಶ್ ಮಂತ್. ಸೊ ಡೆಮಾಲಿಶ್ ಆಪಿನ ಒಂಜಿ ಉಂದೇನುಂಡತ ಅವೇನೊಂಜಿ ತಡೆಗಟ್ಟಿನ ಏರು ಪಂಡ ಯೂನಿವರ್ಸ್ ಇಂದಿಟ್ಟ ಆತ್ ಪವರ್ ಉಂಡು ಸ್ವಿಚ್ ಬೋರ್ಡ್ ಆತ್ ತಡೆಗಟ್ಟದು ಕೊರ್ಪುನು ಇಜಿನ 4:30 ಗಂಟೆಗೆ ಅಕ್ಲೊಂಜಿ ಶಾಪ್ ಧರ್ಮಗೊಂಜಿ ಡೆಮಾಲಿಶ್ ಆತು ಅಂಚ. ನೆಕ್ಸ್ಟ್ ಮ್ಯಾಮ್ ಎಂಕ್ SCDCC ಬ್ಯಾಂಕ್ ಆಡಿಟ್ ಬುಕ್ ಬರೆಪಿನ ಕೆಲಸ ಸಿಕ್ಕುಂಡು ಮೊಕಲು ಉಡುಪಿದಕಲು ತೋಜೋಡು ಸಿಕ್ಕಣಂದು ಬನ್ಪಿರಕಲು ತಿಕ್ಕಣ ನಮ್ಮ ಪುರ ತಿಕ್ಕುಂಡು ಬನ್ಪಿನಿ ಮೊಕಲು ಸಿಕ್ಕಣಂದು ಬನ್ಪಿನಿ ಮ್ಯಾಮ್ ಎಲ್ಲೇ ಜಾಯಿನ್ ಆವೇರೆ ಪಂಡಿರು ಫಸ್ಟ್ ಯಾನ್ ಯೂನಿವರ್ಸ್ಗೆ ಥ್ಯಾಂಕ್ಸ್ ಪನ್ಪೆ ಥ್ಯಾಂಕ್ಸ್ ಫಾರ್ ಯೂನಿವರ್ಸ್ ಅಂಚೆನೆ ಇರೆಗ್ ಮ್ಯಾಮ್ ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ಇರಡ ನನಾತ್ ಜನಕ್ಕೆ ಹೆಲ್ಪ್ ಆವುಂದೇ ಉಪ್ಪಡು ಇರಡ ಆ ಎಡ್ಡೆ ಮನಸ್ಸುಂಡು ಇರಡ ಒಂಜಿ ಪಾಸಿಟಿವ್ ಎನರ್ಜಿ ಉಂಡು ಮ್ಯಾಮ್ ನನ್ನಲ್ಲ ಇರಡ ಎಂಕ್ ಹೆಲ್ಪ್ ಓಡಾವು ಇರೇನು ಕಾಂಟ್ಯಾಕ್ಟ್ ಮಲ್ಪೆ ಮ್ಯಾಮ್ ಇಂಚೆನೆ ಥ್ಯಾಂಕ್ಸ್ ಮ್ಯಾಮ್ ಒಂದು ಪಾಡ್ದಿರು ಮೇರೆಗೊಂಜಿ SCC ಬ್ಯಾಂಕ್ ಆಡಿಟ್ ಬುಕ್ ಬರೆಪಿನ ಒಂಜಿ ಕೆಲಸ ತಿಕ್ಕಣಿಗೆ ದಾಯಕ ಪಂಡ ಜಾಬ್ಗೆ ಎಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಒಂಜಿ ಮಸ್ತ್ ಖುಷಿಯನ್ನು ಕಂಗ್ರಾಚುಲೇಷನ್ ಇರೆಗ್ ಈ ಮುಖಾಂತರ ಅದು ಪನೊಂದುಲೆ ಅಂಚೆನೆ ಕೆಲದಕ್ಲ ಒಂಜಿ ವೇಳೆ ಮಿನಿ ಫೀಡ್ಬ್ಯಾಕ್ ಓದರೆ ಅತ್ ನನ್ನ ಮರತದಿತ್ತು ನನ್ನ ದಯಮತ್ತದ ಮೂಲು ಒಂಜಿ ಮೆನ್ಷನ್ ಮನ್ಪುಲೆ ಎಂಕಲ ಇರು ಫೀಡ್ಬ್ಯಾಕ್ ರೀಡ್ ಮಂತದ ಜರ ಓಕೆ. ಸೊ ಅವೇ ನಾನು ಸ್ಕ್ರೀನ್ ಶಾಟ್ ದಿತ್ತದು ನೆಕ್ಸ್ಟ್ ಒಂಜಿ ಥರ್ಸ್ಡೇದ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ ಮುರನೆಲ್ ಒಂಜಿ ಪುಂಜಿ ಪಂದಿತ್ತಿರು ಎನ್ನೊಂಜಿ ಫೀಡ್ಬ್ಯಾಕ್ ರೀಡ್ ಮಂತ್ ಜರಂದು ಎಂಕ್ ಅಲ್ಪ ವಾಟ್ಸಪ್ ಬತ್ತನ ಖಂಡಿತವಾಗ್ಲ ಏನ್ ಸ್ಕ್ರೀನ್ ಶಾಟ್ ದೆಪ್ಪುವೆನ್ ಬಕ ಬಾಯ್ಡ್ ಪಂಡ ಎಂಕ್ ನೆನಪುಪ್ಪುಜಿ ನೆನಪು ಬುರುಸ್ ಆಗಿದೆ ಅಂಚ ಸಾರಿ ಐಕ್ ಓಕೆ. ಕುಡೊಂಜಿ ನಮಸ್ತೆ ಮ್ಯಾಮ್ ಬಬ್ಲಿಯನ್ನು ಶಾಲ್ ಹೋಯ್ತೊಂದುಲ್ಲೆ ನಮಸ್ತೆ ಮ್ಯಾಮ್ ಎನ್ನ ಹಸ್ಬೆಂಡ್ಗ್ ಜಿಂಜ ಜಾಬ್ಡ್ ಕಿರಿಕಿರಿ ಇತ್ತನು ಅಂಚ ಟೆಕ್ನಿಕಲ್ ಮ್ಯಾನೇಜರ್ ಜಿಂಜ ಕಿರಿಕಿರಿ ಮಲ್ತೊಂದಿತ್ತಿರು ಐಕೆ ನೀರ್ಡ ಏಪ್ರಿಲ್ಡ್ ಸ್ಪೆಲ್ ಸ್ವಿಚ್ ಬೋರ್ಡ್ ದೆತ್ತೊಂದಿತ್ತೆ ಬಟ್ ಎನ್ನ ಮಲ್ಪುನ ಮೆಥಡ್ ಸರಿ ಇತ್ತು ಜಾಂದ್ ಅಂಚ ಐಟ್ ರಿಸಲ್ಟ್ ಬತ್ತಜಿ ಕುಡ ಯಾನ್ ಮೇ ಮಂತ್ಡ್ ದೆತ್ತೊಂಡೆ ಅಂಡ್ ರಿಯಲಿ ಮ್ಯಾಜಿಕ್ ಹ್ಯಾಪಂಡ್ ಅರ್ನ ವರ್ಕ್ ಎನ್ವೈರನ್ಮೆಂಟ್ ಚೇಂಜಸ್ ಅವನುಂಡು ಕಿರಿಕಿರಿ ಕಮ್ಮಿ ಅವನುಂಡು ಅಂಚೆನೆ ಕಿರಿಕಿರಿ ಇಜ್ಜಂದೆ ಆರೆ ಹ್ಯಾಪಿಲಿ ವರ್ಕ್ ಮಲ್ತೊಂದು ಉಪ್ಪೋಡು ಈರ್ ಮಲ್ತಿನ ಹೆಲ್ಪ್ ಬಕ್ಕ ಯೂನಿವರ್ಸ್ಗ್ಲ ಹಾರ್ಟ್ಫುಲಿ ಗ್ರಾಟಿಟ್ಯೂಡ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಅಂಡ್ ಯೂನಿವರ್ಸ್ ಏಪಗ್ಲ ಇರ್ನ ಹೆಲ್ಪ್ ಮದ ಪೂಜೆನ ಪಾಡ್ದೇರು ಪಂಡ ಮೆರ್ನ ದಾದ ಗೊತ್ತನೆ ಕಂಪೆನಿ ಉಂಡತೆ ಅವು ಮಾತು ಕಡೆಟ್ ಇತ್ತಿನನೆ ಕೊಲೀಗ್ಸ್ ನಕ್ಲ ಕಿರಿಕಿರಿ ಅತನಡ ಮೆರಗು ದಾದ ಗೊತ್ತನ ಎನ್ನ ಹಸ್ಬೆಂಡ್ ಜಿಂಜ ಜಾಬ್ಡ್ ಅರ್ನ ಮ್ಯಾನೇಜರೇ ಮಸ್ತ್ ಕಿರಿಕಿರಿ ಮಂತೊಂದು ಇತ್ತಿರ್ಗಿ ಯಾನೊಂಜಿ ಒಂಜಿ ಕಡೆ ಇನ್ಶೂರೆನ್ಸ್ ಕಂಪನಿ ಇತ್ತೆ ಆಸ್ ಎ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಅಲ್ಪ ಎನ್ನದಾದ ಗೊತ್ತನ ಬಾಸ್ನ ಪೂರ ಕಿರಿಕಿರಿ ಜನ ಎನ್ನ ಒಟ್ಟಿಗೆ ಎತ್ತಿನಕ್ಲ ಕೊಲೀಗ್ಸ್ ನಕ್ಲ ಕಿರಿಕಿರಿ ಲಾಸ್ಟ್ಗೆ ನಾನು 35,000 ಸ್ಯಾಲರಿ ಎತ್ತದು ಸೈತೇ ಬೋರ್ಡ್ ಬಣ್ಣದು ರಿಸೈನ್ ಮಂತ್ ಬೈದೆ ದಯಗದ ಮನೆಗೆ ಕಿರಿಕಿರಿ ಆಪುಜಿ ಬಣ್ಣದ ಆ ಟೈಮಡು ಒಂಜಿ ರಿಸೈನ್ ಕೊಡ್ದು ಬರ್ತದೆ ಒಂಜಿ 7-8 ವರ್ಷ ಅಂಡು ಆ ಒಂಜಿ ಕಂಪೆನಿಗೆ ಎಡ್ಡೆ ಒಂಜಿ ಸ್ಟ್ಯಾಂಡರ್ಡ್ ಇನ್ಶೂರೆನ್ಸ್ ಕಂಪನಿ ನಾನು ವರ್ಕ್ ಮಂತೊಂದಿತ್ತೆ ಆಸ್ ಎ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು LIC ಏಜೆಂಟ್ ಅದು ನಾನು ಪಾರ್ಟ್ ಟೈಮ್ ವರ್ಕ್ ಮಂತೊಂದುಲ್ಲೆ ಟಿಲ್ ಡೇಟ್ 15 ವರ್ಷದ ಸರ್ವಿಸ್ ಓಕೆ. ಸೊ ಮಾತ ಕಡೆಟ್ಲ ಒಂದೊಂಜಿ ಕೊಲೀಗ್ಸ್ ನಕ್ಲ ಆತನ ಮ್ಯಾನೇಜರ್ ನಕ್ಲ ಕಿರಿಕಿರಿ ಉಪ್ಪುಲೆ ಆ ಒಂಜಿ ಕಿರಿಕಿರಿ ಒಂಜಿ ಸ್ಟಾಪ್ ಅಣ್ಗೆ ಐಕೋಸ್ಕರ ಎಂಡೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಬಕ್ಕೊಂಜಿ ಫೀಡ್ಬ್ಯಾಕ್ ಇರ್ನಲ ಯೂನಿವರ್ಸ್ ನಲ ದಯಟ್ ಎಂಕ್ ಪೊಸತ್ತು ಫೋನ್ ದೆಪ್ಪೆರೆ ಎತ್ತುಂಡು ಥ್ಯಾಂಕ್ ಯು ಮ್ಯಾಮ್ ಈರ್ ಪೂರ್ನ ಸ್ವಿಚ್ ಬೋರ್ಡ್ ಯೂಸ್ ಮಲ್ತು 4 days ಆವಡಾಂಡ ರಿಸಲ್ಟ್ ತಿಕ್ಕುಂಡು ಇನಿ ಸೆಟ್ ಮಲ್ತೀನಿ ಫೋನ್ ಪೂರ ಅಂಚೆ ಇನಿ ಏರಿಡ ಸರಿ ಪನ್ಕ ಬಂದು ಯಾನ್ ಕಾರ್ದ ಗೆಜ್ಜೆ ಪರ್ಚೇಸ್ ಮಲ್ತೆ ಈರ್ ಪೂರ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೂಡ ಯೂಸ್ ಮಲ್ತದು ಮಸ್ತ್ ಮಿರಾಕಲ್ ಟೈಪ್ ಎಂಕ್ ಪೂರ ಬುಳ್ಳಿ ಬಂಗಾರ ಮೊಬೈಲ್ ಪೂರ ಒದಗದು ಬತ್ತನಂದ ಈ ಒಂಜಿ ಕ್ಲೈಂಟ್ ಎಂಡ ಕಾಸು ಕೊಡ್ದಲ ಪಾಪ ಕಲ್ತದೇರು ಅವೇ ಟೈಪ್ ಪಬ್ಲಿಕ್ ಆದಲ್ಲ ಕೆಲವು ಪೂರ ಯಾನ್ ಸ್ವಿಚ್ ಬೋರ್ಡ್ ಫ್ರೀ ಕೊರ್ಪಿನಿಲ್ಲ ಈ ಒಂಜಿ ಕ್ಲೈಂಟ್ ಯೂಸ್ ಮಂತೊಂದುಲ್ಲೇರು ಅಂಚದು ಲಾಸ್ಟ್ ಟೈಮ್ ಯಾನೊಂಜಿ ಮುಂಕುತಿಲ್ಲ ನಿಕ್ಲೆ ತೂಪದಿತ್ತೆ ಅನ್ನ ಅಲ್ಪ ಒಂಜಿ ಪಾಡ್ದಿತ್ತೆ ಸ್ಕ್ರೀನ್ ಶಾಟ್ ಅವಲ ಆರೊಂಜಿ ಮುಂಕುತಿಲ್ಲ ದೆತ್ತೊಂದಿತ್ತಿರು ಓವು ಇಷ್ಟಪಡಿರು ಅವೇ ಟೈಪ್ ದ ಮುಂಕುತಿ ದೆತ್ತೊಂಡೇರ್ಗೆ ಅವೇ ಟೈಪ್ ಮುರಣಿ ಒಂಜಿ ಪೊಸತ್ತು ಮೊಬೈಲ್ ದೆತ್ತೊಂಡೇರ್ಗೆ ಬಕ್ಕೊಂಜಿ ಬುಳ್ಳಿದ ಕಾರ್ದ ಗೆಜ್ಜೆಲ್ಲ ದೆತ್ತೊಂಡೇರ್ಗೆ ಫೈನಾನ್ಷಿಯಲ್ ಮಸ್ತ್ ವೀಕ್ ಇತ್ತಿನ ಈ ಕ್ಲೈಂಟ್ ಇತ್ತೆ ಫೈನಾನ್ಷಿಯಲ್ ಗ್ರೋತ್ ಆವೊಂದುಲ್ಲೇರ್ಗೆ ಒಂದು ಪೂರ ಯೂನಿವರ್ಸ್ ದ ಮಿರಾಕಲ್ ಅಂದ್ ಪನ್ಪೆ ಓಕೆ. ಅಂಚೆನೆ
ಕುಡನಿ ಫೀಡ್ಬ್ಯಾಕ್ ಹಾಯ್ ಅಕ್ಕ ಯಾನ್ ಮುರಣಿ ಜೋಕ್ಲೆನ ಹೆಲ್ತ್ ಗಿರಡ ಕೇಂದಿತ್ತತೆ ಇನ್ನಿ ಮುರಣಿ ಹಿಡ್ದು ಬೆಟರ್ ಉಳ್ಳಿರ್ ಥ್ಯಾಂಕ್ ಯು ಯೂನಿವರ್ಸ್ ಆ್ಯಂಡ್ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಒಂಜಿ ಮೇರ್ನ ಒಂಜಿ ರಡ್ಡು ಜೋಕ್ಲೆಗ್ಲ ಹೆಲ್ತ್ ರಿಲೇಟೆಡ್ ಒಂಜಿ ಕೇಂದಿತ್ತೇರು ಕಣ್ಣ ದೃಷ್ಟಿ ಹಾಕಲ ಒಂಜಿ ಇಲ್ಲೋ ಕೆಲದ ಇಂಚಿನ ಒಂಜಿ ಆದು ಐಡ್ದಕ್ಕೆ ಜೋಕ್ಲೆಗ್ ಕಣ್ಣ ದೃಷ್ಟಿ ಬುರ್ದು ನೀಡಿ ಇಲ್ಲದಕ್ಕೂ ಪೂರ ಹುಷಾರಿಜ್ಜನೆ ಬುರ್ದಿತ್ತೇರಿಗೆ ಜೋಕ್ಲೆಗ್ಲ ಮಸ್ತ್ ಹೆಲ್ತ್ ಇಶ್ಯೂ ಇತ್ತನ್ಗೆ ಸೊ ರಡ್ಡು ಜೋಕ್ಲೆಗ್ಲ ಹೆಲ್ತ್ ರಿಲೇಟೆಡ್ ಅಂಡ್ ಕೇಂದಿತ್ತೇರು ಇತ್ತೆ ಜೋಕ್ಲು ಮುರಣಿ ಹಿಡ್ದು ಬೆಟರ್ ಉಳ್ಳಿರಂದು ಪಾಡ್ದೇರು ಓಕೆ. ನೆಕ್ಸ್ಟ್ ದ ಮ್ಯಾಮ್ ಇನಿ ಮುಟ್ಟ ವೇಟ್ ಮಲ್ತಿನಿತ್ತೆ ದುಂಬುದು ಇಜ್ಜಿ ಮ್ಯಾಮ್ ಡ್ರಿಂಕ್ಸ್ ಮಲ್ಪುನ ಸಂಡೆ ಮಾತ್ರ ಉಂಡು ಚೂರು ಇಜ್ಜ ಟೆನ್ಷನ್ ಆಯ್ ಕೂಡ್ಲೆ ಒಂಥರ ಮಲ್ತೊಂದು ಇತ್ತಿರು ಇತ್ತೆ ಓಕೆ ಯೂನಿವರ್ಸ್ ಥ್ಯಾಂಕ್ಸ್ ಪನ್ಪೆ ಯಾನ್ ಮಸ್ತ್ ಕಮ್ಮಿ ಆಯ್ನಿಕ್ ಅಂಚೆನೆ ಇರ್ನ ಹೆಲ್ಪ್ ಗಾತು ಥ್ಯಾಂಕ್ಸ್ ಪಂಡಲ ಕಮ್ಮಿ ಮ್ಯಾಮ್ ಥ್ಯಾಂಕ್ ಯು ಮ್ಯಾಮ್ ಫಾರ್ ಯುವರ್ ಹೆಲ್ಪ್ ಆ್ಯಂಡ್ ಸಪೋರ್ಟ್ ಒಂದು ಮೆರ್ನ ಕಣ್ಣನಿಗೆ ಒಂಜಿ ಡ್ರಿಂಕ್ಸ್ ದ ಮಸ್ತ್ ಅಡಿಕ್ಷನ್ ಇತ್ತನ್ಗೆ ಅಡಿಕ್ಷನ್ ಇತ್ತು ಮಸ್ತ್ ಕಿರಿಕಿರಿ ಮಂತೊಂದು ಇತ್ತಿರಿಗೆ ಅವು ಒಂತೆ ಕಂಟ್ರೋಲ್ಗು ಬೈದನ್ಗೆ ಇತ್ತೆ ದುಮ್ಮುದ ಲಕ ಇಜ್ಜಿಗೆ ಡ್ರಿಂಕ್ಸ್ ದ ಜಾಸ್ತಿ ಅಂಚೆ ಪಾಡ್ದೇರು. ಬಬ್ಲು ಕುಡೊಂಜಿ ಫೀಡ್ಬ್ಯಾಕ್ ಹಾಯ್ ಅಕ್ಕ ಈರ್ ಮುರಣಿ ಬ್ಲಾಗ್ ಒಂಜಿ ಫ್ರೀ ಸ್ವಿಚ್ ವರ್ಡ್ ಕೊಡ್ದಿತ್ತಾರೆ ಬ್ಲಾಕೇಜ್ಗೆ ಯಾನ್ ಚಾಂಟ್ ಮಂತು ನಿತ್ತೆ ಎನ್ನ ಒಂಜಿ ಬರ್ರೆ ಎತ್ತಿನ ಕಾಸು ಬತ್ತನು ಎಂಕು 2 days ರಿಸಲ್ಟ್ ಬತ್ತನು ಥ್ಯಾಂಕ್ ಯು ನ್ಯೂಸ್ ಒಂದೊಂಜಿ ಪಬ್ಲಿಕ್ ಆದ ಒಂಜಿ ಬ್ಲಾಕೇಜ್ ಒಂಜಿ ಸ್ವಿಚ್ ವರ್ಡ್ ಕೊಡ್ದಿತ್ತೆ ಲಾಸ್ಟ್ ವೀಕ್ಡ್ ಅವೊಂಜಿ ಈ ಒಂಜಿ ಕ್ಲೈಂಟ್ಗೆ ಹೆಲ್ಪ್ ಆಂಡ್ಗೆ ಒಂದು ದಾಲ ಕಾಸು ಕೊಡ್ದು ಕಲ್ದಿನ ಒಂದು ಫೀಡ್ಬ್ಯಾಕ್ ಆಯ್ತು ಒಂದು ಯಾನ್ ಪಬ್ಲಿಕ್ ಅದು ಲಾಸ್ಟ್ ವೀಕ್ಡ್ ಕೊಡ್ತೀನಿ ಅಂಚಿನ ಅರೆಗೆ ಒಂಜಿ ಕಾಸು ಸ್ಟಕ್ ಆದಿತ್ತಿನ ಮನಿ ಸ್ಟಕ್ ರಿಕವರಿದ ಒಂದು ಬತ್ತನ್ಗೆ ಅರೆಗೆ ಓಕೆ. Bakkunji feedback. Hi ma'am, how are you? I hope you are doing well. I am really sorry for giving my feedback so late. I missed chanting daily and I used to do it only whenever I got free time, which is why my results were delayed. But it has helped me a lot. Thank you so much, ma'am. This is the second time I have received such a wonderful result. It's all because of your guidance and the blessings of the universe. From the bottom of my heart, I pray for you and your family. Once again, thank you so much, ma'am. ಪಾಡ್ದಲ್ಲ ಈ ಒಂಜಿ ಕ್ಲೈಂಟ್ ಮೊನ್ನೆಗ್ ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಕೇಂದಿತ್ತಲ್ಲ ಬಕ್ ಒಂಜಿ ಬೇತೆ ಒಂಜಿ ವಿಷಯಕ್ಕೆ ಕೇಂದಿತ್ತಲ್ಲ ಅಲ್ಲಿಗೆ ಒಂಜಿ ಐಟ್ ರಿಸಲ್ಟ್ ಬೈದಿಂಗೆ ಆಲು ಒಂತ ಫೀಡ್ಬ್ಯಾಕ್ ಕೊರ್ರೆ ಲೇಟ್ ಮಂತಲ್ಗೆ ದೇಗಂದು ಪನಗ ಆಲು ರೆಗ್ಯುಲರ್ ಅದು ಚಾಂಟ್ ಮಂತು ನಿಜಾನಿಗೆ ಬಕ್ಕ ರೆಗ್ಯುಲರ್ ಅದು ಚಾಂಟ್ ಮಂತಿ ಬಕ್ಕ ಅಲ್ಲಿಗೆ ರಿಸಲ್ಟ್ ಬತ್ತನ್ಗೆ ಅಂಚೊಂಜಿ ಫೀಡ್ಬ್ಯಾಕ್ ಪಾಡ್ದಲ್ಲ. ನೆಕ್ಸ್ಟ್ ದ ಫೀಡ್ಬ್ಯಾಕ್ ಮ್ಯಾಮ್ ಎನ್ನ ಒಂಜಿ ಫೇವ್ರೆಟ್ ವಾಚ್ ದಕ್ಕದು ಪೋದಿತ್ತನ್ ಮ್ಯಾಮ್ ಮೇ ಫಸ್ಟ್ ವೀಕರ್ದು ಇಲ್ಲಡೆ ಉಂಡು ಒಲ್ಪ ದೀತೆ ದಾದ ಪಂದು ನೆನಪಿಜ್ಜಿ ನನ್ನ ಅಂಡಲ ತಿಕ್ಕೊಜ್ಜೆ ಅಂದು ಬುಡ್ದು ಬುಡಿಯೆ ಬಟ್ ಕೋಣೆ ಯಾನ್ ನೀರು ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಯೂಸ್ ಮಾಡ್ತೆ ಅವು ದಾಲ ದಕ್ಕದು ಪೋಂಡ ಯಾನ್ ಅವೇನು ಚಾಂಟ್ ಮಾಡ್ತೆ ಮಸ್ತ್ ಟೈಮ್ಸ್ ಗಡಿ ಗಡಿ ಇನಿ ಮಧ್ಯಾಹ್ನ ತಿಕ್ಕಣ್ ಮ್ಯಾಮ್ ಎನ್ನ ಫೇವ್ರೆಟ್ ವಾಚ್ ಚಿಕ್ಕ ಕೋಡೆ ತಿಕ್ಕಣ್ ಪಂಡೇರ್ ಬಟ್ ಎಂಕ್ ಅವು ಕೈಕ್ ಬಕ್ಕ ತೂಯರ ತಿಕ್ಕಿ ನಿನಿ ಮ್ಯಾಮ್ ಮಸ್ತ್ ಖುಷಿ ಅಂಡ್ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಉಂದು ಯಾನು ಒಂದೊಂಜಿ ಲಾಸ್ಟ್ ವೀಕ್ ಒಂಜಿ ದಾದಾಂಡಲ ಒಂಜಿ ನಿಕ್ಲ ಮಿಸ್ಸಿಂಗ್ ಆಬ್ಜೆಕ್ಟ್ ದಕ್ಕದು ಪೋದಿತ್ತಿನಾಡ ಈ ಒಂಜಿ ಸ್ವಿಚ್ ಬೋರ್ಡ್ ಚಾಂಟ್ ಮಾಡ್ತಾನೆ ನಿಕ್ಲ ದಾಲ ದಕ್ಕದು ಪೋತಿನ ತಿಕ್ಕುಣೊಂದು ಪಂದಿತ್ತೆ ಒಂಜಿ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೆ ಆ ಒಂಜಿ ಸ್ವಿಚ್ ಬೋರ್ಡ್ ಈ ಪೊಣ್ಣನ ಫೇವ್ರೆಟ್ ಒಂಜಿ ವಾಚ್ ತಿಕ್ಕಂಡ್ಗೆ ಆ ಒಂಜಿ ಅದ್ಭುತ ರಿಸಲ್ಟ್ ಕೊಡ್ತಾಲು ಉಂದು ಯಾನ್ ಪಬ್ಲಿಕ್ ಅದು ಈ ಪೊಣ್ಣೆ ಅಂಡ ಬ್ಯಾಕ್ ಟು ಬ್ಯಾಕ್ ಬೇತೆ ವಿಷಯಗಳು ಕಾಸು ಕೊಡದೆ ಕಲ್ತದಲ್ಲ ಈ ಪೊಣ್ಣು ಒಂದು ಪಬ್ಲಿಕ್ ಅದು ಮುರಣಿ ಕೊರ್ನಂಚಿನ ಬಕ್ಕೊಂಜಿ ಡಿಯರ್ ಸಿಸ್ಟರ್ ಯಾನ್ ಟೈಪಿಂಗ್ ಬಾರಿ ಪಿರ ಪೀಸಿದ ಕೀಬೋರ್ಡ್ ಆಂಡ ಫಾಸ್ಟ್ ಆಪುಂಡು ಯಾನೆನ್ನ ಹೆಲ್ತ್ ದ ಬಗ್ಗೆ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಮಸ್ತ್ ಕಮ್ಮಿ ಉಂಡು ಅಂಚೆನೆ ಇರೇನ ಹಸ್ಬೆಂಡ್ ಬಕ್ಕ ಮಗಕ್ ಹಾರ್ಟ್ ಫೆಲ್ಟ್ ಬರ್ತ್ಡೇ ವಿಶಸ್ ಇರೇನ ಬಕ್ಕ ಇರೇನ ಫ್ಯಾಮಿಲಿ ದೇವೇರ್ ಎಡ್ಡೆ ಮಲ್ಪಡು ಥ್ಯಾಂಕ್ ಯು ಸಿಸ್ಟರ್ ಅಂತ ಪಾಡ್ದೇರು ಮೇರೆಗೆ ಒಂದು ಹೆಲ್ತ್ ರಿಲೇಟೆಡ್ ಒಂಜಿ ಮೇರೆಗೆ ಒಂಜಿ ಪ್ರಾಬ್ಲಮ್ ಇತ್ತಿನ್ಗೆ ಅವು ಕ್ಲಿಯರ್ ಆಂಡ್ಗೆ ಬಕ್ಕ ಎಂಕ್ಲ ಒಂಜಿ ಬರ್ಡೇದ ಎನ್ನ ಮಗನ ಬಕ್ಕ ಎನ್ನ ಕಂಡನ ಒಂಜಿ ಬರ್ತ್ಡೇ ತನ್ನ ತೈಕ್ ಒಂಜಿ ವಿಶ್ಲ ಮಲ್ದಿರಾರು ಎಂಚ ಬಕ್ಕೊಂಜಿ ಹಾಯ್ ಮ್ಯಾಮ್ ಎನ್ನ ಮಗನ ಬೇರೆದ ವಿಷಯಡು ಸ್ವಿಚ್ ಬೋರ್ಡ್ ದೆತ್ತೊಂದಿತ್ತೆ ಅವು ಆತಜಿ ಯಾನ್ ಚಾಂಟಿಂಗ್ ಮಲ್ಪುನ ಸರಿ ಆತ ಜದಾದನ ಆಂಡ ಇನಿ ಯಾನ್ ಈರ್ಕುರ್ನ ಒಂಜಿ ವರ್ಡ್ ಯಾನ್ ಮುರಣಿ ಲಾಸ್ಟ್ ವೀಕ್ ಒಂಜಿ ಕುರಿಯತ್ತ ವಸ್ತು ದಕ್ಕದು ಪೋಂಡ ಆ ವಸ್ತುನ ಚಾಂಟಿಂಗ್ ಯೂಸ್ ಮಲ್ತೆ ರಿಯಲಿ ಮ್ಯಾಮ್ 100% ವರ್ಕ್ ಆಂಡ್ ಯಾನ್ 3 months ಒಂಜಿ ಬೆಳ್ಳಿ ಕರಿಮಣಿ ನಾಡ್ದು ಸಾಕಾದಿತ್ತನು ಮ್ಯಾಮ್ ಆಂಡ ಈರ್ಕುರ್ನ ಚಾಂಟಿಂಗ್ ಮಲ್ತು ಪಿರ ನಾಡಿ ಓನ್ಲಿ 5 minutes ತಿಕ್ಕಂಡು ಅವೇ ಬ್ಯಾಗಡ್ 8 ಸಲ ನಾಡ್ದೆ ಪಂದು ಎಂಕೆ ಗೊತ್ತುಜಿ ಇನಿ ತಿಕ್ಕಂಡು ಥ್ಯಾಂಕ್ ಯು ಮಸ್ತಿರೆಗ್ ಥ್ಯಾಂಕ್ ಯು ನ್ಯೂಸ್ ರಡ್ಡು ಕರಿಮಣಿ ಉಂಡು ಪಗತ್ತು ಗೋಲ್ಡ್ ಗೊತ್ತಾಯರ ಬಲ್ಲಿ ಪಂದು ದೀವೊಂದಿತ್ತೆ ಇನಿ ತಿಕ್ಕಂಡು ಥ್ಯಾಂಕ್ ಯು ಮ್ಯಾಮ್ ಇರೆಗ್ ನನಾತ್ ಎಡ್ಡೆ ಅವಡು ಎನ್ನಡಲ್ಲ ಇಂಚಿ ನನ್ನ ಬರೀತೀರಿ ಎನ್ನಡಲ್ಲ ಪ್ರತಿಯೊಂಜಿ ಇತ್ತನು ಲಾಸ್ ಆಯ್ತು ಪಾಪ ಆರು ಫೈನಾನ್ಷಿಯಲಿ ದುಮ್ಮು ಗ್ರೋತ್ ಇತ್ತಿರ್ಗೆ ದುಮ್ಮು ಪುರ ಅರಡು ಗೋಲ್ಡ್ ಎತ್ತನ್ಗೆ ಐಡ್ದಕ್ಕ ಪಾಪ ದಾದ ನಾವು ಫೈನಾನ್ಷಿಯಲಿ ಲಾಸ್ ಆತಿರು ಇತ್ತೆಗೆ
ಅವನಿ ಪನ್ಪಿರುತ್ತ ಬೊಳ್ಳಿಗೆ ಒಪ್ಪ ಪಾಡ್ದು ಅಂಚಾರು ಪಾಪ ಆಯ್ತ ಪಾಲಿಶಿಂಗ್ ತೋಜರೆ ಬಲ್ಲಿ ಪಣ್ಣದು ಪಗತ್ ಪಾಡೋದು ಇತ್ತಿರ್ಗೆ ಆಯ್ತು ಒಂಜಿ ಬೊಳ್ಳಿದ ಕರಿಮಣಿ ದಕ್ಕದ ಬೋದಿತ್ತನ್ಗೆ ಯಾನ್ ಲಾಸ್ಟ್ ವೀಕ್ ಒಂಜಿ ಆಬ್ಜೆಕ್ಟ್ ಮಿಸ್ ಆಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಚಾಂಟ್ ಮನ್ಪುಲಿ ನಿಕ್ಲೆ ದಾಲ ದಕ್ಕದ ಬೋಣ ತಿಕ್ಕುಣದ್ ಪಂದಿತ್ತ ಐಟ್ ಅರ್ನೊಂಜಿ ಬ್ಯಾಗ್ ಇಡಿತ್ತಂಗೆ ಅವು ಅವೇ ಬ್ಯಾಗ್ ಏತ್ ಸಲ ನಾಡ್ನ ತಿಕ್ಕದಿಜಿಗೆ ಅವನಿ ಸ್ವಿಚ್ ಬೋರ್ಡ್ ಒಂದು ಚಾಂಟ್ ಮಂತಿಪ ಕರೆ ತಿಕ್ಕಣಿಗೆ ಒಂದು ಯೂನಿವರ್ಸದ ಮಿರಾಕಲ್ ಅಂದು ಯಾನ್ ಪನ್ಪೇನ್ ಓಕೆ ಬಕ್ಕೊಂಜಿ ನಮಸ್ತೆ ದೀಪಾ ಮೇಡಮ್ ಯಾನ್ ಲಾಸ್ಟ್ ಟೈಮ್ ಹಸ್ಬೆಂಡ್ ವೈಫ್ ರಿಲೇಶನ್ಶಿಪ್ ದ ಸ್ವಿಚ್ ಬೋರ್ಡ್ ಕೇಂದಿತ್ತೈತೆ ಮಸ್ತ್ ಬೆಟರ್ ಉಳ್ಳಿರ್ ಆತ್ ಗರ್ವ ಕೋಪಡಿಜ್ಜಿರ್ ಎಂಕ್ ನನ್ನ ಮಿತ್ತಗ್ಲ ಮಸ್ತ್ ನಂಬಿಕೆಂಡು ಪೂರ ಸರಿ ಆಪುಂಡು ಪಂದ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಯೂನಿವರ್ಸಿರಿಗ್ಲ ಮಸ್ತ್ ಥ್ಯಾಂಕ್ ಯು ಮ್ಯಾಮ್ ಇನ್ನೇನು ಕಂಟಿನ್ಯೂ ಮಲ್ಪೊಡೆ ಮ್ಯಾಮ್ ಅಂತ ಪಡ್ದಿರ ಒಂದು ಕಣ್ಣನಿ ಬೊಡಿದಿನಕ್ಲ ಕಣ್ಣನಿ ಕರೆಕ್ಟ್ ಬೊಡಿದಿಗೆ ಟೈಮ್ ಕೊರ್ಪುಜಿರ್ಗೆ ಪಾತಿರುಜಿರ್ಗೆ ಒಂಥರ ಒಂದು ಕಣ್ಣನಿ ಬೊಡಿದಿನ ಬಾಂಧವ್ಯನೇ ಕಮ್ಮಿ ಆದಿತ್ತಂಗೆ ಸೊ ಕಣ್ಣನಿಗೋಸ್ಕರ ಎಂದೊಂಜಿ ಮೋಕಿಡಿ ಪಾತಿರ್ಲಗ ಪ್ರತಿ ಒಂಜಿ ಕಣ್ಣನಿ ಬೊಡಿದಿಗ್ಲ ಒಂಜಿ ಆಸೆ ಇಪ್ಪುಂಡು ಪಾಪ ಕಾಂಡೇಡ್ದು ಕತ್ತಲೆ ಮುಟ್ಟ ಕಣ್ಣನಿ ಬನ್ನೇಟ ಕಾತದು ಅಲ್ಲೊಂಜಿ ಸಮಸ್ಯೆ ಪನ್ಕಾಂದು ಪನಗ ಕಣ್ಣನಿಗ್ಲ ಇಂಟ್ರೆಸ್ಟ್ ಇಜ್ಜನಿಲಕ ಬಂದ ನೀಡು ಬುಡ್ದಿಲಕ ಮಂತನಾಡ ಪಾಪ ಏತೋ ಸಮಸ್ಯೆ ಉಂಡು ಕೆಲವದ ಕಾನ್ಫಿಡೆನ್ಷಿಯಲ್ ಹಿಂಗ ನೆಟ್ಟೆ ಪನ್ರಾಪಿಜಿ ಅಂಚ ಕರೆಕ್ಟ್ ಆದ ಬೈದಿಯರಿಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋಡು ಪಂಡ ಆತು ಪವರ್ ಉಂಡು ಬಕ್ಕೊಂಜಿ ಮ್ಯಾಮ್ ಈರ್ ಕೊರ್ನ ಬ್ಲಾಕೇಜಸ್ ರಿಮೂವ್ ಕೊರ್ನ ಸ್ವಿಚ್ ಬೋರ್ಡ್ ಬೊಕ್ಕ ಹೀಲಿಂಗ್ ಕೊಡೋದು ಮಸ್ತ್ ಚೇಂಜಸ್ ಗೊತ್ತಾಪುಂಡು ಮ್ಯಾಮ್ ಎಡ್ಡೆ ರಿಸಲ್ಟ್ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಯೂನಿವರ್ಸಿಟಿಲ ಮಸ್ತ್ ಥ್ಯಾಂಕ್ಸ್ ಅಂತ ಪಾಡ್ದೇರು ಮೇರೆಗ್ ಬ್ಲಾಕೇಜ್ ರಿಮೂವ್ ದಿಕ್ಕು ಯಾನು ಈ ಸ್ವಿಚ್ ಬೋರ್ಡ್ ಕೊರ್ದಿತ್ತೇನು ಅವು ಒಯ್ಕು ಬಂಡದ ಇಂಕ ನೆನಪಿಜ್ಜಿ ಆರ್ಲ ಅಲ್ಪ ಮೆನ್ಷನ್ ಮಲ್ದಿಜೇರು ಓಕೆ ಅಂಚ ಆಂಡತ ಓಕೆ ಒಂದು ಆಂಡು ಲಾಸ್ಟ್ ವೀಕ್ ಆಂಡು ಅಂಚ ಈತ ಪೂರ ಮೊಕುಲ್ ಪೂರ ಇತ್ತೆ ಓದಿನ ಪೂರ ಎಂಡ ಕಾಸು ಕೊಡ್ದು ಕಲ್ದಿನಕ್ಲು ಸೊ ನಿಕ್ಲೆಗ್ಲ ಏರೆಗ್ಲ ಬೋಡಿತ್ತಿನಾಡ ನಿಕ್ಲನ ಏತೋ ರೀಕನ್ಸಿಲೇಷನ್ ರಿಯೂನಿಯನ್ ಕೆಲದಕ್ಲ ರಿಲೇಶನ್ಶಿಪ್ ಟಕರಾರು ಬತ್ತದು ಬ್ಲಾಕ್ ಸಿಸ್ಟಮ್ ಪೋದುಪ್ಪುಂಡು ಬ್ರೇಕಪ್ ಆದುಪ್ಪುಂಡು ಸೊ ರೀಕನ್ಸಿಲೇಷನ್ ರಿಯೂನಿಯನ್ ಪೂರ ಆಯರ್ ಎತ್ತಿನಾಡ ಎಂಕ್ ಕನ್ಸಲ್ಟ್ ಅವಲಿ ಓಕೆ ಸೊ ಆಲ್ ಸೆಟ್ ಅತ ಇತ್ತೆ ಯಾನು ನನ್ನ ನಿಕ್ಲೆಗೆ ಯಾನು ಮ್ಯಾನಿಫೆಸ್ಟೇಷನ್ ಒಂತೆ ನಾಲೆಜ್ ಪಂದು ಕೊರ್ಪೇನು ಪೂರ ನೆತ್ತ ಬಗ್ಗೆ ಕಲ್ಪೊಡಾಂಡ ಐತಲ ಒಂಜಿ ಕೋರ್ಸ್ ಉಂಡು ನಿಕ್ಲೆಗೆ ಏರೆಗ್ಲ ಇಂಟ್ರೆಸ್ಟ್ ಇತ್ತಿನಾಡ ಎಂಕ್ ಅಲ್ಪ ಕಾಂಟ್ಯಾಕ್ಟ್ ನಂಬರ್ ಉಂಡೈತೆ ಅಲ್ಪ ಬತ್ತದ ಕಾಂಟ್ಯಾಕ್ಟ್ ಅಲ್ಲಿ ಐಕ್ ಮಾತ್ರ ಚಾರ್ಜಸ್ ಉಪ್ಪುಂಡು ಓಕೆ ಸೊ ಇನಿಯಾನು ಪನ್ಪೇನು ಏಂಜಲ್ಸ್ 16 ಟೈಪ್ಸ್ ದ ಏಂಜಲ್ಸ್ ಉಳ್ಳಿರು ಐಟ್ ಫಸ್ಟ್ ಬರ್ಪಿನಿ ಮೈಕಲ್ ಆರ್ಕ್ ಏಂಜಲ್ ಓಕೆ ಸೊ ಮಿರ್ನಲ ಅದ್ಭುತ ಟೈಪ್ ಒಂಜಿ ಸ್ಟೋರಿ ಲೈನ್ ಪಂತೆ ಅಂಚೆನೆ ಎತೋ ಜನ ಮಿರಾಕಲ್ಸ್ ಆತಿನ ಅಕ್ಲೆ ರಿಸಲ್ಟ್ ಬೈದಿನಕ್ಲ ಅವೇ ಒಂಜಿ ವಿಡಿಯೋಗೆ ಬೋದು ಗ್ರಾಟಿಟ್ಯೂಡ್ ಮಲ್ದಿರು ಆ ಒಂಜಿ ವಿಡಿಯೋ ನಾಡ್ಲೆ ಪೋಯಿನ ವರ್ಷದ ಐಟ್ ಏತ್ ಜನಕ್ಕೆ ರಿಸಲ್ಟ್ ಬೈದಿನಕ್ಲ ಥ್ಯಾಂಕ್ ಯು ಎಂದು ಗ್ರಾಟಿಟ್ಯೂಡ್ ಪಾಡ್ದಿರ ಆಮೇಲೆ ನಿಕ್ಲೆಗೆ ತೂವೊಲಿ ಓಕೆ ಸೊ ಇತ್ತೆ ಏಂಜಲ್ಸ್ 16 ಜನ ಉಳ್ಳಿರು ಅಕ್ಲೆನು ಕುದರ್ ಓದೊಂದು ಪೊಪ್ಪೆ ಸುರೂತ ಏಂಜಲ್ ಮೈಕಲ್ ಐದಕ್ಕ ಗ್ಯಾಬ್ರಿಯಲ್ ಐದಕ್ಕ ರಫೇಲ್ ನಾಲ್ನೇ ಏಂಜಲ್ ಯೂರಿಯಲ್ ಐದನೇ ಏಂಜಲ್ ಶಾಮ್ಯುಯಲ್ ಪಂಡದು ಆಜನೇ ಏಂಜಲ್ ಝ್ಯಾಡಿಯಲ್ ಏಳನೇ ಏಂಜಲ್ ಜೊಫೈಲ್ ಎನ್ಮನೆ ಏಂಜಲ್ ಹ್ಯಾನಿಯಲ್ ಒನ್ಮನೆ ಏಂಜಲ್ ರಾಜಿಯಲ್ 10ನೇ ಏಂಜಲ್ ಜೆರೆಮಿಯಲ್ 11ನೇ ಏಂಜಲ್ ರ್ಯಾಗ್ಯುಯಲ್ 14ನೇ ಏಂಜಲ್ ಆಜೈಲ್ ಪಂಡದು ಈತ್ ಜನ 16 ಟೈಪ್ ಏಂಜಲ್ಸ್ ಉಳ್ಳಿರು ಪ್ರತಿ ಒಂಜಿ ಮನುಷ್ಯಗ್ ಒಂಜೊಂಜಿ ಉನ್ನುಪ್ಪುಣು ಓಕೆ ಸೊ ಒಂಜೊಂಜಿ ಪ್ರಾಬ್ಲಮ್ಗು ಒಂಜೊಂಜಿ ಏಂಜಲ್ಸ್ ನಕ್ಲ ಮುಖಾಂತರವಾದ ನಿಕುಲು ಮಂತನ ಖಂಡಿತವಾಗ್ಲ ಐಟ್ ರಿಸಲ್ಟ್ ಬರ್ಪುಂಡು ಯಾನ್ ಇನಿ ಒಂಜಿ ಏಂಜಲ್ದಲ ಪನೊಂದುಲ್ಯಾನ ಆ ಏಂಜಲ್ಡ್ ನಿಕ್ಲಿಗೆ ದಾದ ರಿಲೀಫ್ ಆದ್ ಬರ್ಪುಂಡು ದಾದ ಬೆನಿಫಿಟ್ ಆಪುಂಡು ಪಂಡದು ಓಕೆ ಸೊ ಸುರೂತ ಇತ್ತೆ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೆ ಒಂದು ಏರೆಗೆ ಹೆಲ್ಪ್ ಆಪುಂಡು ಅಂದ್ ಪನ್ನಗ ಲೈಫ್ ಕೆಲದಕ್ಲೆಗ್ ಇತ್ತೊಂಜಿ ಎಜುಕೇಶನ್ ಆದುಪ್ಪುಂಡು ಫಾರ್ ಎಕ್ಸಾಂಪಲ್ ನಾನು ಒಂಜಿ ಪನ್ಪಿನಿ ಎಜುಕೇಶನ್ ಆದ್ ಅಕ್ಲೆಗ್ ವಾ ಫೀಲ್ಡ್ಗೆ ಪೋಡು ಪನ್ನದು ಗೊತ್ತಾಪುಜಿ ಓಕೆ ಸೊ ಕೆಲದಕ್ಲೆ ಯಾನ್ ಬ್ಯಾಂಕಿಂಗ್ ಸೆಕ್ಟರ್ ಪೋಡ ಅತನಂಡ ಯಾನ್ ಟೀಚಿಂಗ್ ಮನ್ಪುಡ ಟೀಚರ್ ದ ಲೈನ್ಗೆ ಪೋಡ ಇಂಚ ಪೂರ ಗೊಂದಲ ಮಯಡುಪ್ಪೇರು ಸೊ ಅಕ್ಲೆಗ್ ಕರೆಕ್ಟ್ ಆದ ಡೈರೆಕ್ಷನ್ ಕೊರ್ರೆ ಈ ಒಂಜಿ ಏಂಜಲ್ ಹೆಲ್ಪ್ ಆಪುಂಡು ಅವೇ ಟೈಪ್ಡ್ ಕೆಲದಕ್ಲೆಗ್ ಇತ್ತೆ ವೈಕ್ ಇನ್ವೆಸ್ಟ್ಮೆಂಟ್ ಮನ್ಪೊಡು ಗೊತ್ತಾಪುಜಿ ಕೆಲದಕ್ಕಲು ಗೋಲ್ಡ್ ಇನ್ವೆಸ್ಟ್ಮೆಂಟ್ ಮನ್ಪೊಡ ಅತನಂಡ ಸೈಟ್ಗೆ ಇನ್ವೆಸ್ಟ್ಮೆಂಟ್ ಪ್ರಾಪರ್ಟಿ ದೇತದ ಇನ್ವೆಸ್ಟ್ಮೆಂಟ್ ಮನ್ಪೊಡ ಅಂಚೆ ಪೂರ ಗೊಂದಲ ಉಪ್ಪುಂಡು ಸೊ ಅಕ್ಲೆಗ್ ಒಂಜಿ ಕರೆಕ್ಟ್ ಆದ ಏಂಜಲ್ಸ್ ಈ ಒಂಜಿ ಏಂಜಲ್ ನಿಕ್ಲೆಗ್ ಹೆಲ್ಪ್ ಮನ್ಪುಂಡು ವೈಕ್ ನಿಕ್ಲೆಗ್ ಇನ್ವೆಸ್ಟ್ಮೆಂಟ್ ಮನ್ಪೊಡು ವೈಟ್ ನಿಕ್ಲೆಗ್ ಪ್ರಾಫಿಟ್ ಆಪುಂಡು ಪಂಡದು ಸೊ ಆ ಒಂಜಿ ಸ್ವಿಚ್ ಬೋರ್ಡ್ ದಾದಂದು ಪನ್ನಗ ಆರ್ಕ್ ಏಂಜಲ್ ಹ್ಯಾನಿಯಲ್ ಪಂಡದು ಉನ್ನೇನು ತುಲೆ ಮೂಲು ಸ್ಕ್ರೀನ್ ಅಡ್ಲ ಪಾಡುವೆನು ಉನ್ನೇನು ಕಾಂಡೆ 48 ಟೈಮ್ಸ್ ಚಾಂಟ್ ಮನ್ಪುಲಿ ಅವೇ ಟೈಪ್ ರಾತ್ರಿ ಎಲ್ಲ 48 ಟೈಮ್ಸ್ ಚಾಂಟ್ ಮನ್ಪುಲಿ ಚಾಂಟಿಂಗ್ ಪಣ್ಣದಾದ ಬಾಯಿಡ್ ಪಠನೆ ಮನ್ಪುನು ಓಕೆ ಸ್ವಿಚ್ ವರ್ಡ್ಸ್ ಪಣ್ಣದಾದ ಪದಗಳ ಜೋಡಣೆ ಐಟ್ ಆಪುನಂಚಿನ ಚೇಂಜಸ್ ಉನ್ನೇನು ಎಂಚ ಮನ್ಪುನುಲ್ಲ ಯಾನ್ ಮೆಥಡ್ ಪಂದು ಕೊಡ್ತೆ ಅವು ಎನ್ನ ಓಲ್ಡ್ ವಿಡಿಯೋ ತೂಂದು ಪೋಲಿ ದಯಪನ್ನ ಪಾತೆನ ಜಾಸ್ತಿ ಅನ್ನ ಡ್ಯೂರೇಷನ್ ಜಾಸ್ತಿ ಅನ್ನ ಇಂಕ ಡೌನ್ಲೋಡ್ ಅನ್ಪರೆ ಮಸ್ತ್ ಕಷ್ಟ ಆಪುನ ಈಗ ನಾನು ಒಂದೊಂತೆ ಪಾತಿರುವೆನು ಓಕೆ ಐದಕ್ಕ
ಇತ್ತೆ ಮೆಂಟಲಿ ಸ್ಟ್ರೆಸ್ ಇತ್ತಿನಕ್ಲು ಈ ಸ್ವಿಚ್ ವರ್ಡ್ ಯೂಸ್ ಮಾಡ್ಕೊಳ್ಳಿ. ಓಕೆ, ಸೊ ಕೆಲದಕ್ಲಿಗೆ ಹೆಲ್ತ್ ಇಶ್ಯೂ ಇತ್ತು ಮೆಂಟಲಿ ಸ್ಟ್ರೆಸ್ ಇಪ್ಪುನು ಅತ್ತ ನನ್ನ ಕಣ್ಣನಿ ಪಾತೇಜಿ ನಾಡ ಅವು ಮೆಂಟಲಿ ಸ್ಟ್ರೆಸ್ ಇಪ್ಪುನು ಅತ್ತ ನನ್ನ ಮೆನೋಪಾಸ್ದ ಸ್ಟೇಜ್ ಇತ್ತಿನಕ್ಲ ಮೆಂಟಲಿ ಸ್ಟ್ರೆಸ್ ಇಪ್ಪುನು. ಕೆಲದಕ್ಲು ಎತೋ ಜನ ಒಂಜಿ ಆತ್ಮಹತ್ಯೆ ಮನ್ಪೆರೆ ಪೋಪೆರು ಸೈಯರೆ ಪೋಪೆರು ಇಂಚಿನಕ್ಲೆ ಪೂರ ಮೆಂಟಲಿ ಸ್ಟ್ರೆಸ್. ಕೆಲದಕ್ಲೆ ಆಫೀಸ್ ಪೂರ ಕೊಲೀಗ್ಸ್ನಕ್ಲ ಕಿರಿಕಿರಿ ಇಪ್ಪುನು ಇಂಚ ಪೂರ ಇತ್ತಿನಕ್ಲು ಈ ಒಂಜಿ ಸ್ವಿಚ್ ವರ್ಡ್ ಹೆಲ್ಪ್ ಆಪುನು. ಅವು ದಾದಂದು ಪನ್ನಗ ನ್ಯಾಸಿನ್ ಒಂದೇನು 51 ಟೈಮ್ಸ್ ಚಾಂಟ್ ಮಾಡ್ಕೊಳ್ಳಿ. ಓನ್ಲಿ 51 ಟೈಮ್ಸ್ ಕಾಂಡೆ ಮಾತ್ರ ಚಾಂಟ್ ಮಾಡ್ಕೊಳ್ಳಿ. ಓಕೆ, ಸೊ ಅಂಚೆನೆ ನಿಕ್ಲಿಗೆ ಸ್ಟ್ರೆಸ್ ರಿಲೀಫ್ ಮೈಂಡ್ ಮಸ್ತ್ ಗೊಂದಲಮಯ ಪುಂಡು. ಕೆಲದಕ್ಲೆಗ್ ಒಂಜಿ ಮೈಗ್ರೇನ್ ಪ್ರಾಬ್ಲಮ್ ಆಪಿನಿ, ದಾದ ಮನ್ಪೆರೆ ಒಂದು ಆಪಿನಿ ಅಂಚ ಪುರ ಪುಂಡು. ಕೆಲದಕ್ಲೆ ಎಲೋನ್ ಫೀಲ್ ಮಂತೊಂದು ಉಪ್ಪೇರು ಇಂಚಿನ ದುಗುಡ ಉಪ್ಪುಂಡು, ಮಾನಸಿಕ ಉದ್ವಿಗ್ನತೆ ಉಪ್ಪುಂಡು. ಅಕ್ಲೆ ಪೂರ ಒಂಜಿ ಹೀಲಿಂಗ್ ಕೊಡ್ಲೆ ಕೊಡ್ತೆ ಮುಲ್ಪ ಸ್ಕ್ರೀನ್ ಇಡ್ಲ ಪಾಡುವೆ. ಅವು ದಾದಂದು ಪನ್ನಗ 1313 514 ಉದೇನು ಲೆಫ್ಟ್ ಪಾಡದ ಸೈಡ್ ಒಲ್ಪಲ ಪಾಡೋಲಿ ನೆಟೆಲ ಪಾಡೋಲಿ ಕಾಜಿ ಪಾಡ್ ನಲ್ಪಲ ಪಾಡೋಲಿ ಅತನಾಡ ಶೋಲ್ಡರ್ ಪಾಡೋಲಿ ಅತನ ಏರ್ಲ ತೂಪಿರನಾಡ ನಿಕ್ಲ ತೈಸ್ ಇಡ್ಲ ಪಾಡೋಲಿ. ಎನ್ನ ತೈಸ್ ಒಂಜಿ ಈತ್ ರಾಸಿ ಹೀಲಿಂಗ್ ನಂಬರ್ ಅವು ಏರ್ಲ ತೂಪಿದಿರತ್ತ ಸೇಫೆಸ್ಟ್ ಪ್ಲೇಸ್ ಅವು. ಸೊ ಬ್ಲೂ ಕಲರ್ ಪೆನ್ ಇಡ್ ಪಾಡ್ಲೆ. ಓಕೆ, ಐದಕ ಮೀದನ ವಯಸ್ಸು ಬಣ್ಣ ಕೂಡ ಬರೀಲಿ 24 ಗಂಟೆ ಮೇಟ್ ಎప్పుడు ಮಸ್ತ್ ಅದ್ಭುತ ಟೈಪ್ ವರ್ಕ್ ಆಪುಂಡು. ಓಕೆ, ಇತ್ತೆ ನಿಕ್ಲೆಗ್ ಯೂನಿವರ್ಸ್ ಕನೆಕ್ಟ್ ಆನಗ ಒಂಜೊಂಜಿ ನಂಬರ್ಸ್ ತೂಯರೆ ತಿಕ್ಕೊಂಡು ಈ ನಂಬರ್ಸ್ ಸ್ವಲ್ಪ ತೂಯರೆ ತಿಕ್ಕೊಂಡು ಪನ್ನಗ ನಿಕ್ಲೆ ಫೋನ್ ನಂಬರ್ ತೂಯರೆ ತಿಕ್ಕು ಅತನನ ಮೊಬೈಲ್ ತೂಯರೆ ತಿಕ್ಕು ಅತನನ ಸೋಷಿಯಲ್ ಮೀಡಿಯಾ ತೂಯರೆ ತಿಕ್ಕು ಅತನನ ಫ್ಲೆಕ್ಸ್ಡ್ ಓಲಾಣಲ್ ತೂಯರೆ ತಿಕ್ಕು ಇಂಚ ಪುರ ತೂಯರೆ ತಿಕ್ಕೊಂಡು ಒಂದು ಏಂಜಲ್ ನಂಬರ್ಸ್ ಇಂಚ ಪಂಡ 111 222 444 777 888 ಇಂಚ ಪುರ ಒಪ್ಪುಂಡು. ಸೊ ಐತ ಅರ್ಥದಾದಂದ್ಲ ಯಾನೇನಿ ಪನ್ಪೆನ್ ಯೂನಿವರ್ಸ್ ಏರೆಗ್ ಕನೆಕ್ಟ್ ಆದಪ್ಪುಂಡು ಅಕ್ಲೆ ಜಾಸ್ತಿ ಏಂಜಲ್ ನಂಬರ್ಸ್ ತೂಯರೆ ತಿಕ್ಕೊಂಡು ಆ ಒಂಜಿ ನಂಬರ್ಸ್ ಇಡ್ಲ ಪ್ರತಿ ಒಂಜೊಂಜಿ ಮೆಸೇಜಸ್ ಉಪ್ಪುಂಡು. ಅವು ಮೆಸೇಜಸ್ ದಾದಂದಲ ಯಾನ್ ನಿಕ್ಲೆಗಿ ನೀ ಬುಡ್ಪಾದ್ ಪನ್ಪೆ. ಓಕೆ, ಒಂದು ಮಸ್ತ್ ಜನ ಇಂಕ್ ಲಾಸ್ಟ್ ಟೈಮ್ ರಿಕ್ವೆಸ್ಟ್ ಮಂತು ನಿತ್ತಿರು ಏಂಜಲ್ ನಂಬರ್ಸ್ ದ ಅರ್ಥದಾದ ಪಂಡದು ಒಂದು ಯಾನ್ ನಿಕ್ಲೆಗ್ ಪಂದ್ ಕೊಪ್ಪೆನ್. ಫಸ್ಟ್ ದ 111 ಇತ್ತೆ ಇಂಚ 31. ಓಕೆ, ಸೊ 311 ಬತ್ತಿತ್ತು ನಾಂಡ ನಿಕ್ಲೆಗ್ ತೂಯರೆ ತಿಕ್ಕುನಾಂಡ ಇಂಟ್ಯೂಷನ್ ಪಂಡ ನಿಕ್ಲೆಗ್ ಎದುರು ತಕ್ಲು ಪಾತೆನ ಸತ್ಯನ ಸುಳ್ಳಂದು ದುಂಬೆ ಗೊತ್ತಾಪುಂಡು. ನಿಕ್ಲ ಇಂಟ್ಯೂಷನ್ ಸ್ಟ್ರಾಂಗ್ ಉಪ್ಪುಂಡು, ಫೋಕಸ್ ಉಪ್ಪುಂಡು. ಬಕ ದಾದಾಂಡಲ ಒಂಜಿ ಆಪು ನೆತ್ತುನಾಂಡ ನಿಕ್ಲೆಗ್ ದುಂಬೆ ಗೊತ್ತಾಪುಂಡು ಐಕೆ 6th ಸೆನ್ಸ್ ಪನ್ಪೇರು. ಸೊ ನಿಕ್ಲೆಗ್ 111 ತೂಯರೆ ತಿಕ್ಕೊಂದುಪ್ಪು. ಓಕೆ, ಐದಕ 222 ದಾದನು ಪನಗ ಅಲೈನ್ಮೆಂಟ್ ಜೋಡಣೆ ಕನೆಕ್ಟ್ ದದಾಂಡಲ ಒಂಜಿ ನಿಕ್ಲ ಒಂಜಿ ಬ್ರೇಕಫ್ ಆದಿತ್ತನಾಡ ಅತನಾಡ ನಿಕ್ಲ ಒಂಜಿ ದದಾಂಡಲ ಒಂಜಿ ವಿಷಯ ನಿಕ್ಲೆಗ್ ಪಡೆಯರ ಬಡಿತ್ತನಾಡ ಅವು ಒಂಜಿ ಆ ಟೈಮ್ ನಿಕ್ಲೆಗ್ ಕನೆಕ್ಟ್ ಅವು ಆ ಟೈಮ್ ನಿಕ್ಲೆಗ್ ಒಂಜಿ 222 ಜಾಸ್ತಿ ತೂಯರೆ ತಿಕ್ಕು. ಓಕೆ, ಅಂಚೆನೆ 333 ಒಂದು ಪಂಡ ಸಪೋರ್ಟ್ ಇತ್ತೆ ನಿಕ್ಲೆಗ್ ಇತ್ತೆ ಕೆಲದಕ್ಲು ಒಂಜಿ ಜಾಬ್ ಪೋಪುನಾಂಡ ನಿಕ್ಲೆಗ್ ಏರಾಂಡಲ ಒಂಜಿ ಯೂನಿವರ್ಸ್ ಮುಖಾಂತರ ಒಂಜಿ ಏರಾಂಡಲ ಒಂಜಿ ಇನ್ಫ್ಲುಯೆನ್ಸ್ ಮಂತದಾಂಡಲ ಆ ಜಾಬ್ ತಿಕ್ಕು ಅತನಾಂಡ ನಿಕ್ಲೆಗ್ ಒಂಜಿ ಪಿದೆ ಊರುಗು ಟ್ರೈ ಮಂತೊಂದು ಉಪ್ಪರು. ನಿಕ್ಲೆ ಎಂಕ್ಲೆಗ್ ಏರು ದಾದೊಲ್ಲೆರು ದಾದ ಪಂಡ ಮಂಡೆಗ್ ಒಂಜಿ ಕೈ ಪತ್ತೊಂದು ಉಪ್ಪರು. ನಿಕ್ಲೆಗ್ ಯೂನಿವರ್ಸ್ ಏರನಾಂಡಲ ಒಂಜಿ ಮುಖಾಂತರ ಒಂಜಿ ಕಡಪುರ್ದು ಕೊರು ಅಪಗ ನಿಕ್ಲೆಗ್ ಜಾಸ್ತಿ 333 ತೂಯರೆ ತಿಕ್ಕು ಒಂದೇತ ಅರ್ಥದಾದಂದ ಪನ್ನಗ ಸಪೋರ್ಟ್. ಓಕೆ, ಅಂಚೆನೆ 444 ಒಂದು ಪ್ರೊಟೆಕ್ಷನ್ ನಿಕ್ಲೆಗ್ ಏರ್ ದಾದ ಮನ್ಪರೆ ಬತ್ತನಲ್ಲ ಉಂಡತೆ ಆ ಒಂದು ಡಿವೈನ್ ಉಂಡತೆ ಡಿವೈನ್ ಯೂನಿವರ್ಸ್ ಉಂಡತೆ ಒಂದು ನಿಕ್ಲೆಗ್ ಏರ್ನಾಡಲ ಒಂಜಿ ಮುಖಾಂತರವಾದ ಪ್ರೊಟೆಕ್ಷನ್ ಕೊರ್ಪುನು ಪ್ರೊಟೆಕ್ಷನ್ ಶೀಲ್ಡ್ ಮನ್ಪುನು ಅಪಗ ನಿಕ್ಲೆಗ್ ಜಾಸ್ತಿ 444 ತೂಯರೆ ತಿಕ್ಕು. ಓಕೆ, ಅವೇ ಟೈಪ್ 555 ದಾದಂದು ಪನಗ ನಿಕ್ಲ ಲೈಫ್ ದಾದಾಂಡಲ ಒಂಜಿ ಸ್ಟ್ರಕ್ ಆದ್ ಉಪ್ಪರ್. ಓಕೆ, ಅವೇ ಒಂಜಿ ಪ್ಯಾಟರ್ನ್ ತಿರ್ಗದ್ ಕುಲ್ದುಪ್ಪರ್ ಆ ಟೈಮ್ ನಿಕ್ಲೆ 555 ಬರು ಆ ಟೈಮ್ ನಿಕ್ಲ ಒಂಜಿ ದಾದಾಂಡಲ ಒಂಜಿ ಓಲ್ಡ್ ಪ್ಯಾಟರ್ನ್ ಇತ್ತನಾಡ ಅವು ನ್ಯೂ ಪ್ಯಾಟರ್ನ್ ಚೇಂಜ್ ಮನ್ಪರೆ 555 ತೂಯರೆ ತಿಕ್ಕು ನಿಕ್ಲೆಗ್ ಚೇಂಜ್ ನಿಕ್ಲ ಲೈಫ್ ಸ್ಟೈಲ್ ಚೇಂಜ್ ಮನ್ಪುಲೆ ಪನ್ಪಿನ ಒಂಜಿ ಅರ್ಥ ಉಪ್ಪುಂಡು ಯೂನಿವರ್ಸ್ ದ. ಸೊ ನಿಕ್ಲ ಲೈಫ್ ಸ್ಟೈಲ್ ಓಲ್ಡ್ ಪ್ಯಾಟರ್ನ್ ಇತ್ತನಾಡ ಹೊಸ ಪ್ಯಾಟರ್ನ್ ಚೇಂಜ್ ಮನ್ಪುಲೆ ಪಂಡದು ಆ ಒಂಜಿ ನಂಬರ್ಸ್ ನಿಕ್ಲೆ ತೂಯರೆ ತಿಕ್ಕೊಂಡು. ಓಕೆ, ಅಂಚೆನೆ 666 ಒಂದು ರಿಫ್ಲೆಕ್ಟ್ ಪ್ರತಿಬಿಂಬ ನಿಕ್ಲ ಲೈಫ್ ಇತ್ತೆ ಒಂಜಿ ರಿಲೇಶನ್ಶಿಪ್ ಇತ್ತನಾಡ ನಿಕ್ಲನೇ ಕ್ಯಾರೆಕ್ಟರ್ ಒಂಜಿ ಎದುರ್ದ ಆಣಲ್ ಅವೇ ಟೈಪ್ ಇತ್ತನಾಡ ಟ್ವಿನ್ ಫ್ಲೇಮ್ ಅಂದ್ ಪನ್ಪೇರು ನಿಕ್ಲ ಇಂಟ್ರೆಸ್ಟೇ ಅಕ್ಲ ಎದುರ್ದ ಆಣಗ್ಲ ಒಪ್ಪುಂಡು. ಓಕೆ, ಸೊ ಟ್ವಿನ್ ಫ್ಲೇಮ್ ಅಂದ್ಲ ಪನ್ಪೇರು ಐಡ್ದಕ್ಕ ಒಂಜಿ ಪ್ರತಿಬಿಂಬ ನಿಕ್ಲಕ್ಕನೆ ನಿಕ್ಲೆಗ್ ನಿಕ್ಲ್ನ ಯಾನೊಂಜಿ ಮುರಣಿ ಪಂದಿತ್ತೇನು ಎನ್ನನೇ ಕ್ಯಾರೆಕ್ಟರ್ ಮಮತ ಪಂಡದು ದೇಪಂಡ ಎನ್ನಲಕ್ಕನೆ ಸ್ಟ್ರೇಟ್ ಫಾರ್ವರ್ಡ್ ಆರ್ ಅಂಚ ಕನೆಕ್ಟ್ ಆಪುಂಡು. ಓಕೆ, ಸೊ ಐಕ್ 666 ಆ ಟೈಮ್ ನಿಕ್ಲೆಗ್ ಜಾಸ್ತಿ 666 ತೂಯರೆ ತಿಕ್ಕು. ಅವೇ ಟೈಪ್ 777 ಒಂದು ಪಂಡ ಲಕ್ ಬಕ ವಿಕ್ಟರಿ. ಓಕೆ, ನಿಕ್ಲೆಗ್ ದಾದಾಂಡಲ ಒಂಜಿ ಅಚೀವ್ಮೆಂಟ್ ಬಂತು ದುಪ್ಪರು ಅಪಗ ನಿಕ್ಲೆಗ್ ಒಂಜಿ ಚಾನ್ಸ್ ನೇಮ್ ಫೇಮ್ ಬರ್ರೆ ಚಾನ್ಸ್ ಉಪ್ಪುಂಡು ಅಪಗ ನಿಕ್ಲೆಗ್ ಜಾಸ್ತಿ 777 ತೂಯರೆ ತಿಕ್ಕು. ದಾದಾಂಡಲ ಒಂಜಿ ವಿಷಯಕ್ಕೂ ನಿಕ್ಲ ಒಂಜಿ ಇಂಟರ್ವ್ಯೂಗ್ ಪೋಯರ ಉಲ್ಲರು ಅಪಗ ನಿಕ್ಲೆಗ್ ಬೈ ಚಾನ್ಸ್ ಲಕ್ಕಡ್ ನಿಕ್ಲೆಗ್ ಒಂಜಿ ಆ ಜಾಬ್ ತಿಕ್ಕುಂಡು ಪಂಡದು ಯೂನಿವರ್ಸ್ ನಿಕ್ಲೆಗ್ ಆ 777 ಜಾಸ್ತಿ ತೂಯರೆ ತಿಕ್ಕೌಂಡು. ಓಕೆ,
ಅಂಚನೆ ತ್ರಿಬುಲೇಟ್ ದಾದಂದು ಪನ್ನಾಗ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಆರ್ಥಿಕವಾದ ಏರ್ ವೀಕ್ ಉಳ್ಳರ್ದುಲಿ ಅಕ್ಲೆಗ್ ಜಾಸ್ತಿ ಒಂದು ತ್ರಿಬುಲೇಟ್ ತೂಯರೆ ತಿಕ್ಕು ಅಂಚನೆ ನಿಕುಲು ಝೀರೋ ಡಿತ್ತಿನ ಅಕ್ಲೇನು ಕರೆಕ್ಟ್ ಬ್ಯಾಲೆನ್ಸ್ ಆದ್ ಉಂತಾದು ಕೊರ್ಪುನು ಆರ್ಥಿಕವಾದ ಮಸ್ತ್ ವೀಕ್ ತಿರ್ತಕನೇರ ಬುಡ್ಪುಜಿ ಬ್ಯಾಲೆನ್ಸ್ ಆದ ನಿಕ್ಲ ಆರ್ಥಿಕ ಪರಿಸ್ಥಿತಿನ ಕರೆಕ್ಟ್ ಆದ ಬ್ಯಾಲೆನ್ಸ್ ತುಪ್ಪೆರಗೋಸ್ಕರ ತ್ರಿಬುಲೇಟ್ ನಿಕ್ಲೆಗ್ ತೂ ಒಂದು ತಿಕ್ಕೊಂಡು ಓಕೆ ಅಂಚನೆ 999 ಪಂಡ ರಿಲೀಸ್ ಪಂಡ ನಿಕುಲು ದಾದಾಂಡಲ ಒಂಜಿ ಡಿವೋರ್ಸ್ ಮುಟ್ಟ ಪೋದು ಕೆಲವುದ ಡ್ರಿಂಕ್ಸ್ ಮನ್ಪುನ ಮಸ್ತ್ ಟಾರ್ಚರ್ ದ ಪುರಪ್ಪುವೆರ್ ಕಣ್ಣನೆಲ್ಲ ಆಂಡಲ ಮುಕ್ಲಿಗ್ ಬುಡಿಯರ ಮನಸುಪ್ಪುಜಿ ಎಂಚಿನ ಒಂದು ಟಾರ್ಚರ್ ಆಂಡಲ ಎಂಕ್ಲು ಸೈಸದ್ ಕುಲ್ವ ಮೇಡಮ್ ಎಂಕ್ಲು ಜೋಕ್ಲೆಗೋಸ್ಕರ ಪನ್ಪೆರ್ ಸೊ ನಿಕ್ಲೆಗ್ 999 ತೋಜುನಾಣ ರಿಲೀಸ್ ಹೊರ ಬಿಡುಗಡೆ ಮನ್ಪುಲ ಅಂದ್ ಬರ್ಪುಂಡು ಓಕೆ ನ್ಯೂ ಬಿಗಿನಿಂಗ್ ಅಂದೆಲ್ಲ ಬರ್ಪುಂಡು ಓಕೆ ಅಂಚನೆ ಒಂಜಿ ಓಲ್ಡ್ ಪ್ಯಾಟರ್ನ್ ನಿಕ್ಲ ದಾದಾಂಡಲ ಒಂಜಿ ಇತ್ತನಾಂಡ ಅವಿನೊಂಜಿ ರಿಲೀಸ್ ಮನ್ಪುಲ ಪಂಡದು ಮೈಂಡ್ ಕೆಲದಕ್ಲ ಮೈಂಡ್ ಒಂಜಿ ಶತ್ರುನಕ್ಲೆನ್ ತೂನಗ ಅಕ್ಲೆ ದಾದಾಂಡಲ ಒಂಜಿ ಮನ್ಪನ್ ಯಾನ್ ಬುಡ್ಪು ಜಾನು ಯಾನಕ್ಲೆನ್ ದಾದಾಂಡಲ ಮಂತು ದೆಪ್ಪುನೆ ಅಂಚೆ ಪುರ ಮೈಂಡ್ ದೀದುಪ್ಪೆರು ಪಂಡ ದ್ವೇಷ ಉದ್ವೇಗ ಪುರ ದೀದುಪ್ಪೆರು ಆ ಒಂಜಿ ನಿಕ್ಲ ಮನಸ್ಸು ರೀತಿನ ಹಾಗೆ ಉರಿಯನ ಮಿತ್ತು ಎದುರುದು ಮಿತ್ತು ಆಯ ನಿರ್ಸಂತ ನೋಡು ಇಂಚ ಮನ್ಪೆರೆ ಪೋಚಿ ದಾಗನ ಪನ ಉಲ್ಟ ನಿಕ್ಲೆಗೆ ಬಂದ್ ಮನ್ಪುಡು ಯೂನಿವರ್ಸ್ ಒಂಜಿ ರೂಲ್ಸ್ ಉಂಡು ಮನಸ್ಸು ಕ್ಲಿಯರ್ ಅದು ಪುಡು ಏರು ದಾದನೆ ಮನ್ಪುಡು ಅಕುಲ್ ಮಂತಿನ ಕರ್ಮ ಅಕುಲ್ ತಿನ್ಪೇರೆ ತರಿಕ ಮೈತಿನ ನೀರು ಕಾರದು ಜಪ್ಪುಡಿಗೆ ಸೊ ಎಂಚಿನ ಏರು ದಾದ ಮಂತ್ರ ಯೂನಿವರ್ಸ್ಗೆ ಸರೆಂಡರ್ ಆದ ಬುಡ್ಲೆ ಅಕುಲ್ ಮಂತಿನ ಕರ್ಮ ಅಕುಲ್ ತಿನ್ಪೇರೆ ಕೆಲದಕ್ಲು ಅನ್ಪೇರೆ ಮೇಡಮ್ ಅಕುಲು ಎಡ್ಡೆ ಖುಷೀಟಿ ಉಳ್ಳೇರು ಅಕುಲು ಮಿತ್ತು ಉಳ್ಳೇರು ಅಂಚ ಪುರ ಪನ್ಪೇರೆ ತುಲೆ ಒಂಜಿ ದೀಪ ಯಾನು ಒಂಜಿ ಉದಾಹರಣೆ ಕೊಡ್ತೀನಿ ದೀಪಗೆ ಅವು ಲಾಸ್ಟ್ ತೆಕ್ಕೆರನಗ ಮಸ್ತ್ ಫುಲ್ ಪೊತ್ತುನ್ಗೆ ಹೈ ಫ್ಲೇಮ್ ಉಡುಪುನು ಐಡ್ದಕ ತೆಕ್ಕೊಂತುಲ ಅವೇ ಟೈಪ್ ಅಕ್ಕಲು ಹೊರಗು ಫುಲ್ ಒಂದು ಒಪ್ಪೇರು ಐಡ್ದಕ ತಿರ್ತು ಜಪ್ಪುನ ಸೊ ನಿಕುಲು ಆ ಒಂಜಿ ಯೂನಿವರ್ಸ್ ಟೈಮ್ಗ್ ವೇಟ್ ಮನ್ಪುಲೆ ಓಕೆ ಸೊ ಏರೆಗ್ಲ ಹಾಳು ಬಯಕರೆ ಪೋಚಿ ಹಾಳು ಮನ್ಪೆರೆ ಪೋಚಿ ಅಕುಲ್ ಮಂತಿನ ಕರ್ಮ ಅಕುಲ್ ತಿನ್ಪೆರು ಸೊ ನಿಕ್ಲ ಮೈಂಡ್ ಆ ಒಂಜಿ ಹಾಗೆ ಎದುರ್ದಕ್ಲೇನು ನಿರ್ಸಂತನ್ ಮನ್ಪುಡಿದ್ರೆ ಅವನಿ ರಿಲೀಸ್ ಮಂತ್ ಬುಡ್ಲೆ ಪಂಡದ ನಿಕ್ಲಿಗೆ 999 ತೋಜೊಂದು ಪುಂಡು ಓಕೆ ಅವೇ ಟೈಪ್ 000 ಒಂದು ಪಂಡ ನ್ಯೂ ಬಿಗಿನಿಂಗ್ ದಾಗಂದ ಪನಗ ಕೆಲದಕುಲು ಒಂಜಿ ಕಂಪನಿ ಉಪ್ಪೇರು ಅಕ್ಲೆಗ್ ಪ್ರಮೋಷನ್ ಆಪುಜಿ ಪಾಪ ಅಕ್ಲ ಒಂಜಿ ಎಫರ್ಟ್ ಲ ಪಾಡ್ದುಪ್ಪೇರು ಆಂಡ ರೆಕಗ್ನಿಷನ್ ಉಪ್ಪುಜಿ ಸ್ಯಾಲ್ರಿ ಹೈಕ್ ಆದ್ ಉಪ್ಪುಜಿ ಪ್ರಮೋಷನ್ ಉಪ್ಪುಜಿ ಸೊ ನಿಕುಲು ಕುಡಂಜಿ ಕಂಪನಿಗೆ ಒಂಜಿ ಟ್ರೈ ಮಂತನಾಣ ನಿಕ್ಲೆಗ್ ಒಂಜಿ ಹೈಯರ್ ಜಾಬ್ ಲ ತಿಕ್ಕರೆ ಚಾನ್ಸ್ ಉಂಡು ಪ್ರಮೋಷನ್ ಆಯರ ಚಾನ್ಸ್ ಉಂಡು ನಿಕ್ಲೆಗ್ ರೆಕಗ್ನಿಷನ್ ಆಯರ ಚಾನ್ಸ್ ಉಂಡು ಓಕೆ ಸೊ ನ್ಯೂ ಬಿಗಿನಿಂಗ್ ಸೊ ನಿಕ್ಲೆಗ್ 000 ಇಂಚ ತೂಯರೆ ತಿಕ್ಕು ಓಕೆ ಸೊ ಈತ ಪೂರ ಏಂಜಲ್ ನಂಬರ್ಸ್ ನಿಕ್ಲೆ ತೂಯರೆ ತಿಕ್ಕನ ಕೊಂಡತೆ ನಿಕ್ಲು ಒಂಜಿ ಪನ್ನೋಡು ಥ್ಯಾಂಕ್ ಯೂನಿವರ್ಸ್ ಪಂಡದು ಪನ್ಲೆ ಐದಕ್ಕ ಕಾಣೆಲ್ಲ ಥ್ಯಾಂಕ್ ಯೂನಿವರ್ಸ್ ಅನ್ನು ಬರ್ಲೆ ನಿಕ್ಲೆ ದಾಲ ಪೊರ್ತಿನೇಜಿ ದಾಲೇಜಿ ಯೂನಿವರ್ಸ್ ಆಂಡಲ ಥ್ಯಾಂಕ್ ಯೂನಿವರ್ಸ್ ಪನ್ಲೆ ಜೆಪ್ಪುನ ಡುಂಗುಲ ನಿಕ್ಲು ಒಂಜಿ ಥ್ಯಾಂಕ್ ಯೂನಿವರ್ಸ್ ಪನ್ಲೆ ಪ್ರತಿ ಒಂಜಿ ನಿಕ್ಲ ಲೈಫ್ ಉಡ್ಲ ಮಿರಾಕಲ್ ಟೈಪ್ ಟಕ್ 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 ಅನ್ನು ಪಾಸಿಟಿವ್ ರಿಸಲ್ಟ್ ಬರ್ರೆ ಸ್ಟಾರ್ಟ್ ಆಪುನು ಓಕೆ ಒಂದು ಮಂತ್ ತುಲೆ ಬಕ್ಕ ಆಪಿನ ಚೇಂಜಸ್ ತುಲೆ ಓಕೆ ಸೊ ವಿಡಿಯೋ ಎಡಿಗೆ ಎಂಡ್ ಮಂತುಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಿರಗ್ಲೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.